ಉದಿಪುಡು ಸಂಘಟನಾ ಸಮಿತಿ ಉದಿಪು ಪಕ್ಕ ಉಡುಪುದ ಆಸುಪಾಸ 11 ಗ್ರಾಮದ ಪಾರ್ಟಿ ಪಕ್ಕ ಚಟುವಟಿಕೆಗಳ ಆರಂಭ ಮಾಡಿಕೊಳ್ಳುವಂಥ ನೆಲೆಯಲ್ಲಿ ಪಕ್ಷದ ಜಿಲ್ಲಾ ಸಮಿತಿ ತೀರ್ಮಾನ ಮಾಡ್ತದೆ. ಈ ಭಾಗದ ಒಂದು ಸಂಘಟನಾ ಸಮಿತಿ ಮಾಡ್ತದೆ. ಈ ಸಂಘಟನಾ ಸಮಿತಿ ಐಕೊಂಜಿ ಕಚೇರಿ ಬೋರ್ಡು ಪಂಪುನ ನೆಲೆಟ್ಟು ಚರ್ಚೆ ಮಾಡ್ತದೆ. ಈ SK ಟವರ್ ಬಿಲ್ಡಿಂಗ್ ದಂಟ ಪಾತಿರ್ದು ಒಂಜಿ ಕೆಲವು ತಿಂಗಳು ಆಂಡ ಬೇತೆ ಬೇತೆ ಕಾರಣಾಂತರದವರ ಉದ್ಘಾಟನೆ ಮಲ್ಪರೆ ಕಚೇರಿ ಉದ್ಘಾಟನೆ ಮಲ್ಪರೆ ಒಂದು ತಡ ಆಗ್ತದೆ. ಅಂಚ ಇನಿ ಮೇ 16 ತಾರೀಕು ದಾನಿ ಒಂಜಿ ಕಚೇರಿ ಉದ್ಘಾಟನೆ ಮಲ್ಪೋಡು ಪಂಪುಲೆ ಕೊಟ್ಟು ತೀರ್ಮಾನ ಮಲ್ದ. ಆ ಪ್ರಕಾರ ಮಾತ ಕಾಂಗ್ರೆಸ್ ನಾಯಕರು ಬೈದಾರೆ. ಇಲ್ಲಿ ಮಾಧ್ಯಮಗಳ ಸ್ವಾಗತ ಮಾಡ್ತದೆ. ಇತ್ತೆ ಇದಕ್ಕೆ ಆರಂಭಿಕ ಕಾರ್ಯಕ್ರಮವಾದ ನಮ್ಮ ಪಾರ್ಟಿದ ಧ್ವಜನು ಏರಿಸಾರೆ ನಮ್ಮ UP ಲೋಕಗಳು ಏನೊಂದ ನಮ್ಮ ಹಿರಿಯ ಮುಂದಾಳು ಪಾರ್ಟಿದ ಕಾರ್ಮಿಕ ನಾಯಕರೇ ಅಂಚ ಅವ್ರು ಬೈದೇರಿ ಅವರೆಲ್ಲ ಸ್ವಾಗತ ಮಾಡ್ತಿದ್ದು. ಇತ್ತ ಈ ಧ್ವಜಾರೋಹಣ ಕಾರ್ಯಕ್ರಮವನ್ನು ಆರು ನೆರವೇರಿಸಿದ ಕೊರಡು ಬಂದು ಆಡ ವಿನಂತಿ ಮಾಡ್ತಾರೆ. ಇನ್ಕಿಲಾಬ್ ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್, CPIM ಜಿಂದಾಬಾದ್, CPIM ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್, CPIM ಜಿಂದಾಬಾದ್, CPIM ಜಿಂದಾಬಾದ್. ಹಾರಲಿ ಹಾರಲಿ ಕೆಂಪು ಚುಕ್ಕೆ ಹಾರಲಿ, ಹಾರಲಿ ಹಾರಲಿ ಕೆಂಪು ಚುಕ್ಕೆ ಹಾರಲಿ. ಹಳ್ಳಿಯಿಂದ ಡೆಲ್ಲಿವರೆಗೆ ಕೆಂಪು ಚುಕ್ಕೆ ಹಾರಲಿ, ಹಳ್ಳಿಯಿಂದ ಡೆಲ್ಲಿವರೆಗೆ ಕೆಂಪು ಚುಕ್ಕೆ ಹಾರಲಿ. ಇನ್ಕಿಲಾಬ್ ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್, CPIM ಜಿಂದಾಬಾದ್, CPIM ಜಿಂದಾಬಾದ್. ಸ್ವತಂತ್ರ ಭಾರತ ಕಟ್ಟಲಿಕ್ಕಾಗಿ, ಸ್ವತಂತ್ರ ಭಾರತ ಕಟ್ಟಲಿಕ್ಕಾಗಿ ಪ್ರಾಣವ ಕೊಟ್ಟ ತ್ಯಾಗಿಗಳೇ, ಪ್ರಾಣವ ಕೊಟ್ಟ ತ್ಯಾಗಿಗಳೇ, ರಕ್ತವ ಚೆಲ್ಲಿದ ತ್ಯಾಗಿಗಳೇ, ರಕ್ತವ ಚೆಲ್ಲಿದ ತ್ಯಾಗಿಗಳೇ. ಅಂದು ಹರಿಸಿದ ನಿಮ್ಮ ರಕ್ತ, ಅಂದು ಹರಿಸಿದ ನಿಮ್ಮ ರಕ್ತ ವ್ಯರ್ಥವಲ್ಲ, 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 ವ್ಯರ್ಥವಲ್ಲ. ಕಟ್ಟುತ್ತೇವೆ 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 ಕಟ್ಟುತ್ತೇವೆ, ಐಕ್ಯ ಭಾರತ ಕಟ್ಟುತ್ತೇವೆ, ಐಕ್ಯ ಭಾರತ ಕಟ್ಟುತ್ತೇವೆ, ಸ್ವತಂತ್ರ ಭಾರತ ಕಟ್ಟುತ್ತೇವೆ, ಸ್ವತಂತ್ರ ಭಾರತ ಕಟ್ಟುತ್ತೇವೆ, ಭಾರತ ಭಾರತ ಕಟ್ಟುತ್ತೇವೆ, ಭಾರತ ಭಾರತ ಕಟ್ಟುತ್ತೇವೆ, ಮೆಟ್ಟುತ್ತೇವೆ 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 ಮೆಟ್ಟುತ್ತೇವೆ, ಕೋಮುವಾದವ ಮೆಟ್ಟುತ್ತೇವೆ, ಕೋಮುವಾದವ ಮೆಟ್ಟುತ್ತೇವೆ, ಗೂಂಡಾಗಿರಿಯನ್ನು ತುಳಿಯುತ್ತೇವೆ, ಗೂಂಡಾಗಿರಿಯನ್ನು ತುಳಿಯುತ್ತೇವೆ, ಐಕ್ಯ ಭಾರತ ಕಟ್ಟುತ್ತೇವೆ, ಐಕ್ಯ ಭಾರತ ಕಟ್ಟುತ್ತೇವೆ. ಇನ್ಕಿಲಾಬ್ ಜಿಂದಾಬಾದ್, ಇನ್ಕಿಲಾಬ್ ಜಿಂದಾಬಾದ್, CPIM ಜಿಂದಾಬಾದ್, CPIM ಜಿಂದಾಬಾದ್. ನಮ್ಮ ಸುಬ್ಬರಣ್ಯ ಪಡ್ಲಕ್ಕ ಈ ಉಡುಪು ಪ್ರದೇಶದ ಒಂದು ವಲಯಗೂ ಒಂದು ರಾಷ್ಟ್ರದ ಒಂದು ಸಮಿತಿ ವಾಸ್ತವವಾದ ಇನ್ನೇನು ನಮ್ಮ ಕೊಂಡ್ಕೊಂಡೆಲ್ಲ ದಿನ ಕೆಲಸ ಮಾಡ್ತೀವಿ ನಾವು ಆಗ್ತದೆ ಸಮಿತಿ. ನಾನೆಲ್ಲ ಮತ್ತು ಪುನರ್ ಸಂಘಟನೆ ಒಂದು ಮಲ್ಪಿನ ಕೆಲಸ ಒಂದೊಂದು ಆಗೋದು ಅದು ಯಾನಿಕೆಲ್ಲ ಬಂದು ಕೂಡ ಇಲ್ಲೇ ಈ 11 ಗ್ರಾಮ ಬಂದಿರುತ್ತೆ. 11 ಗ್ರಾಮ ನಿಜವಾದ ಗಂಭೀರವಾದ ಬಡವೇರಿತ್ತಿನ ಊರು. ಹಳ್ಳಿಗಾಡು ಕೂಡಾಕಲಿ ಕೃಷಿ ಕೂಲಿ ಕೆಲಸ ಮಾಡ್ಕೊಡಾಕಲಿ ಕೆಲವು ರೈತರು ಬಂದೋಡು ಬೆಂದು ರೈತರು ಹಲವಾರು ವಿಭಾಗದ ಆ ಜನಕ್ಕುಳ್ಳ ಅವಶ್ಯಕತೆಲ್ಲ ಅಕ್ಲಿಗೆ ಅವಶ್ಯಕತೆಲ್ಲ ಉಂಟು ಈ ಪಾರ್ಟಿ. ಒಂಜಿ ನನೊಂಜಿ ಅಕ್ಲಿನ ಒಂಜಿ ಭಾವನೆಲ್ಲ ಈ ಪಾರ್ಟಿ ಮಿತ್ತು ಉಂಡು ಬಂದ್ಬಿಡ ಇಕ್ಲಿಗೆ ದುಂಬೆ ಗೋಚರ ಆಗ್ತದೆ. ಆ ಗೋಚರ ಪ್ರಕಾರ ಬಿಲ್ಪ ಕಮ್ಯುನಿಸ್ಟ್ ಪಾರ್ಟಿದ ಒಂಜಿ ಸಂಘಟನೆಯನ್ನು ಶುರು ಮಾಡ್ಕೊಂಡು ಬಂದ ಅದಕ್ಕೆ ಗಂಭೀರವಾದ ಸಹಕಾರ ಉಂಡು. ನಂಗೆ ಗೊತ್ತೇ ಜನ ಕಮ್ಯುನಿಸ್ಟರು ಇವು ದುಂಡರು ನಂಗೆ ಗೊತ್ತಿಚ್ಚು ಕಮ್ಯುನಿಸ್ಟರು ಅಕ್ಲೆಗೆ ಬರ್ತಾನೆ ಇದ್ಲಿ ಕಮ್ಯುನಿಸ್ಟ್ ಅಂಕುಲ್ಲ ಅಂದ ಇವಾಗ ಅಕ್ಲೆಗೆಲ್ಲ ನನ್ನ ಒಂಜಿ ಸರಿಯಾದ ಸಂಬಂಧ ಬರ್ಪುರ ಕೆಲಸವನ್ನು ನಮ್ಮ ಮಲ್ಪಂದೆ ಈತ ಸಮಯ ಪೋಯಿನ ಅವು ನಮ್ಮ ತಪ್ಪತ್ತಂದೆ ಅಕ್ಕನ ತಪ್ಪತ್ತು ಅಂಚಿ ಆ ತಪ್ಪು ನಮ್ಮ ಸರಿಮತ್ತ ಮೂಲಂಜಿ ಸರಿಯಾಯಿನ ಸ್ಥಿತಿನ ಉಂಡು ಬಲ್ಕೊಡು ಬಂದ್ಬಿಡ ಆ ಕೆಲಸ ಬಲ್ಕರೆ ಈ ಒಂಜಿ ವ್ಯವಸ್ಥೆಯನ್ನು ನಮ್ಮ ಮಾಡ್ತದ. ನಾನು ಒಂದು ವಿಚಾರ ಬರ್ಬಿಡಿಸಿದಾಗ ಈ 11 ಗ್ರಾಮದಲ್ಲಿ ಮೇನ್ ಮಾತು ಮಾಡ್ತಂದು ಕೊಂಡೆ ಯಾರಂದು ಇಡೀ ನಮ್ಮ
ಈ ಉಳ್ಳಾಲ ದುಂಡತ್ಲೆ ತಾಲೂಕು ಇಡೀ ತಾಲೂಕದಕ್ಕೆಲ್ಲ ಸಹಕಾರ ಗುಡಿಪುಡು ಈ ಒಂಜಿ ಸಂಘಟನೆಯನ್ನು ಉತ್ತಮ ರೀತಿಯಲ್ಲಿ ಕಟ್ಟಿರಬೋಡಾಯಿನ ಮಹತ್ವರವಾಯಿನ ಶಪಥಬದ್ಧವಾಯಿನ ಒಂಜಿ ವಿಚಾರಗಳು ನಮ್ಮ ನೆಕ್ ಸಹಕಾರ ಬಲ್ಪೋಡು ಸರ್ವಿರ್ಲ ಆ ಸಹಕಾರ ಬಲ್ತಿದ್ದ ದಿಕ್ಕುಲೇ ಬೇಕಡೆ ಆಲೋಚನೆ ಅನ್ಬೋದು ಒಂಜಿ ವರ್ಷ ನಮ್ಮ ಈ ಪ್ರದೇಶಡು ಹೆಂಚು ಹಾಕುವಂತ ಪಂಪನೇನು ಖಂಡಿತವಾಗಲ್ಲ ನಮ್ಮ ಚೂಡು ಐಕ್ ಸಹಕಾರ ಮಲ್ಪೋಡು ಅವು ಯಶಸ್ವಿ ಆಪುಡು ಒಂದು ಪಂಪುರ ಪಂಡಿದೆ ಈಚೆ ಪಂಡಿದೆ ಅಲ್ಲಿ ಮಾಡ್ತೀನಿ ಸಿಪಿಎಂ ಜಿಲ್ಲಾ ಕಾರ್ಯದರ್ಶಿ ಮತ್ತು ಸದಸ್ಯರಾದ ಪದ್ಮಾವತಿ ಸೆಕ್ಯುಲರ್ ಆರ್ಲ ವೇದಿಕೆ ಬರೋಲ್ಲ ಈಗಲ ಮಾತಾಡಬರುವ ಸ್ವಾಗತ ಮಾಡುತ್ತದೆ ಅಷ್ಟೇ ಸಿಪಿಎಂ ದಕ್ಷಿಣ ಜಿಲ್ಲಾ ಸಮಿತಿ ಸದಸ್ಯರಾಂಚಿನ ಕೃಷ್ಣಪ್ಪ ಸಾರ್ಯಾನ್ ಆರ್ಲ ವೇದಿಕೆ ಬರುವುದು ಸಿಪಿಎಂ ದಕ್ಷಿಣ ಜಿಲ್ಲಾ ಸಮಿತಿ ಸದಸ್ಯರಾಂಚಿನ ಜಯಂತ್ ನಾಯಕುಲರ್ ಆರ್ಲ ವೇದಿಕೆ ಬರೋಲ್ಲ ಮಾತೆಲ್ಲ ಬರುವಾಗ ಸ್ವಾಗತ ಮಾಡುತ್ತದೆ ನಮ್ಮ ಸಿಪಿಎಂ ಜಿಲ್ಲಾ ಕಾರ್ಯದರ್ಶಿ ಮತ್ತು ಸದಸ್ಯರಾಂಚಿನ ಜೆ ಬಾಲಕೃಷ್ಣ ಸೆಕ್ಯುಲರ್ ಅರೆಗಳ ಮಾತೆಲ್ಲ ಬರುವಾಗ ಸ್ವಾಗತ ಮಾಡುತ್ತದೆ ಅಂಚನೆ ಸಿಪಿಎಂ ಮುನ್ನೂರು ಗ್ರಾಮ ಪಂಚಾಯತ್ ಸದಸ್ಯ ಕಾರ್ಯದರ್ಶಿ ಆಯ್ನ ಶೇಖರ್ ಪುತ್ತಾರುಲ್ಲೆ ನಮ್ಮ ಈ ಕಾರ್ಯಕ್ರಮ ಅರೆಕಳ ಗ್ರಾಮ ಪಂಚಾಯತ್ ಸದಸ್ಯರಾಂಚಿನ ಅಶ್ರಫ್ ಅರೆಕಳ ರಫೀಕ್ ಯೂನಿಯನ್ ಗುರ್ತೈತಿನಾರು రెండు జిల్లేడ్ల కాసరగోడు పక్క కుండ 2 జిల్లేడ్ల కొంచెం సంఘటన సమితి ఇస్తుంది ఆ పొడుతుట్ల భూబన్ని పరిచయితినారు అది పనిదిత్త నీకు బరోడు కొంచెం బయదేరు అందు ಅರೆಲ್ಲ ಎಂಕ್ಲು ఇప్పుడు ಸ್ವಾಗತ ಅಂಚೆ ಕಾಂಪಿಟೇಟ್ಸ್ ಇತ್ತೆ ಮುಲ್ಪ ಒಂಜಿ ಪ್ರತ್ಯೇಕವಾದ ಒಂಜಿ ಸಂಘಟನೆ ವಲಯ ಕಮಿಟಿ ಸಂಘಟನಾ ಸಮಿತಿ ಅದು ಮಲ್ತದೆ ಈ ಒಂಜಿ 11 ಗ್ರಾಮ ಬರ್ಬೋದು 11 ಗ್ರಾಮ ಒಂದು ಬಂಡ ಸಾಧಾರಣ ಒಂಜಿ ಉಳ್ಳಾಲದ ಸರಿ ಸುಮಾರು ಅರ್ಧಗರ್ಧ ಉಳ್ಳಾಲ ಕ್ಷೇತ್ರದ ವಿಧಾನಸಭಾ ಕ್ಷೇತ್ರದ ಅರ್ಧಗರ್ಧ ಈ 11 ಗ್ರಾಮದ ಬರ್ಬೋದು ಸುಮಾರು 25 ಬೂತು ಸುಮಾರು 70,000 ಮತದಾರರು ಈ ವಲಯಕ್ಕೆ ಬರಬೇಕು ಅಂಡ್ ನಂಗೆ ಕಮ್ಯುನಿಸ್ಟ್ ಪಾರ್ಟಿ ಆದ ಸಿ ಪಿ ಎಮ್ ಆದ ಅಧಿಕೃತವಾದ ನಂಗೆ ಮುಲ್ಪ ಒಂಜಿ ಸಂಘಟನೆ ಅಂತ ಬಂದ್ಬಿಟ್ಟು ಕೊಡು ಉಳ್ಳಾಲದ ಬತ್ತು ಮಲ್ಪರೆ ಮಲ್ಪೊಡು ನಿಂತನಿಗಲಿ ಮುಲ್ಪ ಮಲ್ಪರ ಒಂದಿಜ್ಜ ಅಪ್ಪ ಇನ್ನೊಂದು ಸಮಸ್ಯೆ ಚರ್ಚೆ ಮಾಡ್ತದೆ ಬೇರೆ ಪಾರ್ಟಿ ತೋನಾಗ ಮಾತಾಡಿಲ್ಲ ಕಾಂಗ್ರೆಸ್ ತಗಲೆಲ್ಲ ಮುಡಿಪು ಬ್ಲಾಕ್ ಉಂಡು ಬಿ ಜೆ ಪಿ ತಗಲೆಲ್ಲ ಮುಡಿಪು ಬ್ಲಾಕ್ ಉಂಡು ಅಂಚೆ ನಂಗೆ ಮುಡಿಪು ಬ್ಲಾಕ್ ಅಂತ ಬಂದು ನಾವು ನಮ್ಮ ಮಲ್ತಿಜ್ಜನ ಒಂಜಿ ಕಾರಣ ಅಂತ ಬಂದ ಇಂದು ಉಳ್ಳಾಲ ತಾಲೂಕು ಆಪಣಿಗೆ ದುಂಬು ಬಂಟ್ವಾಳ ತಾಲೂಕು ಸೇರಿದ ಗ್ರಾಮಗಳು ವರ್ಮ ಗ್ರಾಮಗಳು ಬಂಟ್ವಾಳ ತಾಲೂಕು ಸೇರಿದಿತ್ತು ಐದು ಪಕ್ಕ ನಮ್ಮ ಒಂದು ತಾಲೂಕೆ ಮಲ್ತೇರಿ ಉಳ್ಳಾಲ ತಾಲೂಕು ಮಲ್ತೇರಿ ಉಳ್ಳಾಲ ತಾಲೂಕು ಮಲ್ಪನಾಗ 11 ವರ್ಮ ಗ್ರಾಮನು ಬಂಟ್ವಾಳ ತಾಲೂಕದ ವರ್ಮ ಗ್ರಾಮನು ಸೇರ್ಸಾದು ಉಳ್ಳಾಲ ತಾಲೂಕು ಮಲ್ತೇರಿ ಅಂಚ ಇಡೀ ಉಳ್ಳಾಲನೇ ಒಂಜಿ ತಾಲೂಕೆ ಇನಿ ಅಸೆಂಬ್ಲಿ ಕ್ಷೇತ್ರದಲ್ಲಿ ಉಂಟು ಉಳ್ಳಾಲ ತಾಲೂಕೆ ಅಸೆಂಬ್ಲಿ ಕ್ಷೇತ್ರದಲ್ಲಿ ಅಂಚೆ ಉಂಟು ಅಂಚಾದ ನಮ್ಮ ಒಂಜಿ ಮೇಟು ಉಳ್ಳಾಲ ಪಾರ್ಟಿ ವಲಯ ಸಮಿತಿ ಉಂಟು ಅಲ್ಪ ಆಫೀಸುಲುಂಡು ಸಿ ಐ ಟಿ ಆಫೀಸುಲುಂಡು ಡಿವೈಎಫ್ಐ ಆಫೀಸುಂಡು ಈ ಭಾಗದ ದಾಲೆ ಜಾಣ್ಲ ಮುಲ್ಪ ಎಂಗಳಿಗೆ ಹರೇಕಳ ಗ್ರಾಮಡ್ ಡಿವೈಎಫ್ಐಗೆ ಸ್ವಂತ ಕಚೇರಿ ಪಾವೂರು ಒಂದು ಸ್ವಂತ ಕಚೇರಿ ಉಂಡು ಇನ್ನಿತ ಬಾಡಿಗೆ ಒಂದು ಮಲ್ತದ್ದು ಪಾರ್ಟಿಗೆ ಬಣದು ಮಲ್ತಿ ನಾವು ಅಂಜ ಈ ಉದ್ಘಾಟನಾ ಸಮಾರಂಭ ಇತ್ತು ನಮ್ಮ ಅತಿಥಿನಾಗಲು ಉಳ್ಳೇರಿ ಒಂದಂತ ಪಾತ್ರೆ ಉಳ್ಳೇರಿ ಅಂಚೆ ಸುರುಕಾದ ನಮ್ಮ ಪಾರ್ಟಿದ ಜಿಲ್ಲಾ ಕಾರ್ಯದರ್ಶಿ ಕಾಮಡಿಕೆ ಯಾದವ್ ಶೆಟ್ಟಿ ಈ ಸಭೆಯನ್ನು ಉದ್ದೇಶ ಮತ್ತು ಪಾತ್ರೆ ಬಂದ ಕೇಳೋಣ ಒಂದು ಕ್ರಾಂತಿಕಾರಿ ಪಕ್ಷ ವಸ್ತುನಿಷ್ಠమైన ಸೈದ್ಧಾಂತಿಕ ತಲಾದಿತ್ತಿನ ಶಿಸ್ತುಬದ್ಧమైన ಪಕ್ಷ ಮಾತ್ರ ಪ್ರಜಾಪ್ರಭುತ್ವ ರೀತಿಯಡೆ ಒಪ್ಪುನಂಚಿನ ಒಂಜಿ ಪಕ್ಷ ನಂಗೆ ಕೆಲವೊಂದು ವರ್ಷಡು ಪಶ್ಚಿಮ ಬಂಗಾಳ ತ್ರಿಪುರ ಸರ್ಕಾರ ಪೋನಾಗ ಹಿನ್ನಡೆ ಪಂಪಿನಂಚಿನ ಒಂಜಿ ಭಾವನೆ ಬರ್ತದೆ
ಆ ಹಿನ್ನಡೆದ ಒಟ್ಟಿಗೆ ಒಂದು ಆಶಾದಾಯಕమైన ಘಟನೆಗಳ ನಮ್ಮ ದೇಶ ನಡೆಯುತ್ತೆ. ಅತ್ಯಂತ ಪ್ರಮುಖವಾದ ಕೇರಳ ಲೆಕ್ಕಂದ್ರೆ ರಾಜ್ಯಡು ಒಂದು ಸರ್ತಿ ಕಾಂಗ್ರೆಸ್ ಒಂದು ಸರ್ತಿ ಕಮ್ಯುನಿಸ್ಟ್ ಬರ್ಕೊಂಡ ಸಂದರ್ಭಡು ಹೊರ ಕಮ್ಯುನಿಸ್ಟ್ ಸರ್ಕಾರ ಇರ್ತದೆ ಅಲ್ತ ಜನಸಮುದಾಯನು ಭಾವನೆ ಅಲ್ತ ಜನಸಮುದಾಯರು ಒಂದು ಗೆಲ್ಪುನ ಬುಕ್ಕ ಅಂತಾರ ಉಡೊಂಜಿ ಸರ್ತಿ 2ನೇ ಸರ್ತಿ ಕೇರಳದ ಕಮ್ಯುನಿಸ್ಟ್ ಸರ್ಕಾರ ಬಂತು. ಅವತ್ತಂದೆ ನಮ್ಮ ದೇಶಡು 553 ಸಂಘಟನೆ ಸೇರಿದು ಬೇತೆ ಬೇತೆ ವಿಚಾರ ಬೇತೆ ಬೇತೆ ಕಲ್ಲರದ ಬಾವುಟ ರೈತ ದಲಿತ ಕಾರ್ಮಿಕ ಜನಪರ ಬೇತೆ ಬೇತೆ ಸಂಘಟನೆ ಸೇರಿಸೋದು 1 ವರ್ಷ 3 ತಿಂಗಳು ನಡೆತನಂಚಿನ ರೈತ ಚಳವಳಿಯಲ್ಲಿ 715 ಜನ ಪ್ರಾಣ ಕೊರಿಯರು. ಇನ್ನು ನಮ್ಮ ದೇಶ ಮಾತ್ರ ಜಗತ್ತಡೆ ಒಂದು ಚಾರಿತ್ರಿಕమైన ಹೋರಾಟ. BJP ಲೆಕ್ಕಂಚಿನ ಪಕ್ಷನು ಪ್ರಬಲವಾದ ಎದುರು ಮನ್ಪೆರೆ ಒಂದು ಭಾರಿ ಶೋಕದ ಒಕ್ಕದ ದಿನಟು ನಮ್ಮ ದೇಶದ ಜನತೆಗಳಿಗೆ ಒಂದು ಕಣ್ಣೋಟ ಕೊರಿಯರು ಸಾಧ್ಯ. ನಮ್ಮ ಜಿಲ್ಲೆಡ್ಲ BJP ಲೆಕ್ಕಂಚಿನ ಒಂದು ಫ್ಯಾಸಿಸ್ಟ್ ಸಂಘಟನೆ ಸೋಪಾಡು ಪಂದಾಂಡ ಟೋಲ್ ಗೇಟ್ ಲೆಕ್ಕಂಚಿನ ಹೋರಾಟ ಮಾತಿರನ್ನ ಸೇರಿಸೋದು BJP ಒಂಜಿ ಆಯ್ತಾ ಆ ಬೆಳವಣಿಗೆಗೆ ಒಂದು ಸವಾಲು ಕೊರಪಿನ ರೀತಿಯಡೆ ಕಮ್ಯುನಿಸ್ಟ್ ಪಾರ್ಟಿದ ಮಲ್ಲ ಪಾತ್ರ. ಕಾಮ್ರೇಡ್ಸ್, ನಮ್ಮ ಕಾರ್ಮಿಕ ವರ್ಗದ ಪಕ್ಷಪಾತಿ ಕ್ರಾಂತಿಕಾರಿ ಪಕ್ಷದೊಟ್ಟಿಗೆ ಜನಸಮುದಾಯದ ಪಾರ್ಟಿ. ನಮ್ಮ ಪಕ್ಷ ಒಂದು ಮೆಟ್ಟೆ ಕಾರ್ಮಿಕ ವಿಭಾಗದ ಸಂಘಟನೆ ಮಾಡ್ಕೊಂಡು ಕುಡೊಂದು ಮೆಟ್ಟೆ ರೈತಾಪಿ ವರ್ಗದ ಸಂಘಟನೆ ಮಾಡ್ಕೊಂಡು ಅವೇ ರೀತಿ ಜವಣಿಯರನ್ನು ಮಹಿಳೆಯರನ್ನು ದಲಿತ ಆದಿವಾಸಿ ವಿಭಾಗನು ಆ ವಿಭಾಗದ ದುಃಖ ದುಮ್ಮಾನನು ಕೇಂದ್ರ ಆ ಮುಖಾಂತರ ಪಕ್ಷ ಕಟ್ಟುನಾಗ ಖಂಡಿತವಲ್ಲ ನಮ್ಮ ಒಂಜಿ ಸಂಘಟನೆ ಒಂಜಿ ಕೆಲಸ ಮಾಡ್ಕೊಡಾಗ ಐಟು ಓನ್ಲ ರಿಸಲ್ಟ್ ಇಜ್ಜಿ ಬಂದ ನಮ್ಮ ಕೆಲಸಡೆ ಅದನ್ನು ನ್ಯೂನ್ಯತೆ ಉಂಡು ಪದಾರ್ಥ ಆ ನೆಲೆಗಟ್ಟಿಡು ಮುಡಿಪು ಲೆಕ್ಕಂತಿನ ಒಂಜಿ ಪ್ರದೇಶಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಪಾರ್ಟಿ ಒಂಜಿ ಮುಂದುವರಿಕೆದ ಭಾಗವಾದ ಎಂಕುಲು ಹೊಸ ಪ್ರದೇಶಗಳ ಮುನ್ನುಗ್ಗುವ ಹೊಸ ಪ್ರದೇಶಗಳ ಪಾರ್ಟಿ ಕಟ್ಟುವ ಬಂದಿದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಸುರತ್ಕಲ್ ಲೆಕ್ಕಂದಿನ ಪ್ರದೇಶಡ್ಲ ಉಳ್ಳಾಳದ ಭಾಗವಾಗಿ ನಂಚಿನ ಮುಡಿಪು ಲೆಕ್ಕಂದಿನ ಪ್ರದೇಶಡ್ಲ ಹೊಸ ಹೊಸ ಪ್ರದೇಶವು CPM ಪಕ್ಷ ಕಟ್ಟುನು ಮಾತ್ರ ತಂದೆ ಬೇತೆ ಬೇತೆ ನಮೂನೆದ ಚಳವಳಿದ ಆಧಾರ ಅವು ಆದಿವಾಸಿ ಕೊರಗ ಸಮುದಾಯದ ಚಳವಳಿ ನಮ್ಮ ಜಿಲ್ಲೆಡೆ ಭಾರಿ ಎಡ್ಡ ರೀತಿಯ ಬೆಳವಣಿಗೆ ಮಾತ್ರ ಆ ಸಮುದಾಯದ ಮಧ್ಯೆ ಒಂದು ಆಶಾಕಿರಣ ರೀತಿಯ ಚಳವಳಿ ನಂಗೆ ಕಟ್ಟ ಸಾಧ್ಯ ಆಯ್ತು. ಇನ್ನು ಕರ್ನಾಟಕದ ಅವಡೆ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒವೇ ಗ್ರಾಮದೆಪ್ಪುಲೆ ಪ್ರತಿ ಗ್ರಾಮಡ್ಲ ಒಂದು ಬಿಸಿಯೂಟ ಕಾರ್ಮಿಕೆ ಉಳ್ಳೇ ಪಂದಾಂಡ ಐಟು ಕೆಂಬಾಟದ ಕೊಡುಗೆ ಆ ಗ್ರಾಮಡು ಕಟ್ಟಡ ಕಾರ್ಮಿಕೆ ಉಳ್ಳೇ ಪಂದಾಂಡ ಆ ಚಳವಳಿಗೆ ಕೆಂಬಾಟದ ಕೊಡುಗೆ ಆ ಗ್ರಾಮಡುವರಿ ರೈತ ಉಳ್ಳೇ ಪಂದಾಂಡ ಐಟು ಕೆಂಬಾಟದ ಕೊಡುಗೆ ಆ ಗ್ರಾಮಡು ಅಂಗನವಾಡಿ ಪಂಚಾಯತ್ ನೌಕರರು ಉಳ್ಳೇರು ಪಂದಾಂಡ ಐಟು ಕೆಂಬಾಟದ ಕೊಡುಗೆ ಆ ನೆಲೆಗಟ್ಟಡೆ ಖಂಡಿತವಲ್ಲ ಯಾನು ಜಾಸ್ತಿ ಪಾತ್ರ ಇಷ್ಟ ಮನ್ಪುಜಿ ಕಮ್ಯುನಿಸ್ಟ್ ಪಕ್ಷ ಇನಿ ನಂಗೆ ಐಕೊಂಜಿ ಗೌರವ ಮಾತ್ರ ಉಂಡು ಮಾತ್ರ ತಂದೆ ರಣ ಬರ್ಪಿನೆಲ್ಲ ಚುನಾವಣೆದ ರಿಸಲ್ಟ್ ಎಲ್ಲ ಒಂದು ಆಶಾಕಿರಣವಾದ ನಮ್ಮ ಹಿನ್ನಡೆ ಅಂತ ಪಣೊಂದಿತ್ತಾನ ಹಿನ್ನಡೆ ಹತ್ತು ಇನ್ನು ಬೇತೆ ಬೇತೆ ದೇಶದ ಮೂಲೆ ಮೂಲೆಲ್ಲ ಕಮ್ಯುನಿಸ್ಟ್ ಕೆಂಬಾವಟದ ಆ ಚಳವಳಿ ಮುಂದುವರಿಯುವ ಭಾಗವಾದ ಖಂಡಿತವಾದ ಈ ಪ್ರದೇಶ ನಮ್ಮ ಕಮ್ಯುನಿಸ್ಟ್ ಪಾರ್ಟಿ ಕಟ್ಟಗ ಇಂಚಿನ ಶಿಸ್ತುಬದ್ಧమైన ಪಕ್ಷಡು ಇಂಚಿನ ಕ್ರಾಂತಿಕಾರಿ ಪಕ್ಷಡು ಉಪ್ಪುಣಿ ಪರ್ಮಿನಕ್ಕೆ ಹೆಮ್ಮೆ ಮಾತ್ರ ತಂದೆ ಐಟು ತೋಜನ ನವರತ್ನದಕ್ಕೂ ಮಾತಿರಲ್ಲ CPM ಸ್ಥಾಪಕರು ಮಾತಿರಲ್ಲ ಸ್ವಾತಂತ್ರ್ಯ ಹೋರಾಟಗಾರ ಲೋಕಾಯನ್ನೇ ಧ್ವಜಾರೋಹಣ ಮನ್ಪುನಾಗ ಒಂದು ರಡ್ಡು ಅರ್ಥಪೂರ್ಣమైన ಪಾತ್ರ ಪಡ ಈ ಪ್ರದೇಶದ ಉಪ್ಪುನಂಚಿನ ಅನ್ಯಾಯಗೊಳಗಾಯನಕಲು ಶೋಷಣೆಗೊಳಗಾಯನಕಲು ದೌರ್ಜನ್ಯಗೊಳಗಾಯನಕಲು ಆತ್ ಮಾತ್ರ ತಂದೆ ಮಾತಾ ವಿಭಾಗದ ಜನ ಸಮುದಾಯ ಕಟ್ಟಗ
ಆ ಮುಟ್ಟ ಕೆಂಬಾಟ ಒಂದು ಆರಾಧಿಸಿ ನಡೀತಾರೆ ಕೆಲಸ ನಾವು ಮಾತೆಲ್ಲ ಸೇರಿದು ಮನ್ಪುಗ ಪಂಡದು ಈ ಒಂಜಿ ಪಾತ್ರೆ ಅವಕಾಶ ಮಾತೆಗ್ಲ ಕ್ರಾಂತಿಕಾರಿ ಶುಭಾಶಯಗಳು ಎನ್ನ ಗೊತ್ತಿಲ್ಲ ಇನ್ನು ಪಂಡ್ಲೆಕ್ಕನೆ ಇಂದು CPM ಪಕ್ಷದ ಮುಡಿಪು ವಲಯದ ಒಂಜಿ ಆಫೀಸ್ ಅನ್ಪುನ ಏನು ಮುಲ್ಪೈನಂಜಿ ಉದ್ಘಾಟನೆ ಆದ ಕಾರ್ಯರೂಪಕ್ಕೆ ಬರ್ರೆ ಬೋಂದುಂಡು ಕಾಂಗ್ರೆಸ್ನಾಗ್ಲು ಪಂಡೇರು ಈ ಒಂಜಿ ಚಳುವಳಿ ಎಂಚ ಒಂಜಿ ಪಕ್ಷದ ಚಳುವಳಿ ಎಂಚ ಎಂದಾಯಿನಿ ಬಂಪುನ ಸಾಮಾನ್ಯ ಜನಕ್ಲ ಅಕ್ಲ ಒಂಜಿ ಕಷ್ಟ ಕಾರ್ಪಣ್ಯ ಉಪ್ಪಡ ಅವತ್ತೊಂದು ಅಕ್ಲ ಸಮಸ್ಯೆಗೆ ಬೆನ್ನೆಲುಬಾದದುಂಡು ಅಕ್ಲ ಒಂಜಿ ಸಪೋರ್ಟಿವ್ ಆದ ಉಪ್ಪುನವಾದುಂಡು CPM ಪಕ್ಷ ಅನ್ಪುನ CPM ಪಕ್ಷ ಉಂಡೈನ ಎಂಚ ಐತ ಒಟ್ಟಿಗೂ ಹಲವು ಸಂಘಟನೆಲಾದುಂಡು ಕಾರ್ಯ ನಿರ್ವಹಿಸೊಂದು ಉಪ್ಪುನಿ ನಮ್ಮೈತೆ ಕೇರಳಡು ನೆನಪುನಾಗ ಬಾಲ ಸಂಘ ನೆನಪುನ ಎಲ್ಲೇ ಜೋಕ್ಲ ಸಂಘಟನೆ ಹಿಡ್ದೆ ಆರಂಭ ಅಪ್ಪನು ಬಾಲ ಸಂಘ SFI DYFI ಮಹಿಳಾ ಅವೇ ರೀತಿ ರೈತ ಕಾರ್ಮಿಕರನ್ನ ಸಂಘಟನೆ ಉಪ್ಪಡತನ ಕೃಷಿ ಕಾರ್ಮಿಕರನ್ನ ಸಂಘಟನೆ ಉಪ್ಪು ಈ CIT ಪನ್ಪುನ ಎಂದಿಟ್ಟು ಹಲವು ವಿಭಾಗದ ಸಂಘಟನೆಯಲ್ಲಿ ಸೇರಿದ ಅದೊಂದು CIT ಸಂಘಟನೆ ಉಪ್ಪುನ ಇಂದು ಪೂರ ಒಟ್ಟಾದ ಅದೊಂದು ಒಂಜಿ CPM ಪಕ್ಷದ ತಿತ್ತುಡು ಒಂಜಿ ಕೆಲಸ ಮಲ್ಪನ ಒಂಜಿ ವ್ಯವಸ್ಥೆ ಅದೊಂದು ಕೇರಳಡು ಉಪ್ಪು ನಾವು ಮುಲ್ಪನ ಕರ್ನಾಟಕದ ನನ್ನ ಬಾಲ ಸಂಘದ ವ್ಯವಸ್ಥೆ ಇತ್ನ ಟೈಮ್ ಜಾಂಡ ಅವು ಎಲ್ಲೇ ಮಟ್ಟಡೆ ಬತ್ತನಾಂಡ ಅವು ಭಾವಿಗೆ ಒಂಜಿ ಪಾರ್ಟಿದ ಒಂಜಿ ಬೆಳವಣಿಗೆಗೆ ಸಹಕಾರ ಆಪುನ ಅನ್ಪು ನಾವು ಖಂಡಿತ ಅವ್ಲ ತಿಳಿದುಪ್ಪು ನಾವು ಕೇರಳಡು ನೆನಪು ನಾವು ಇತ್ತೆ ನಮ್ಮ ದೇಶಡೆ ತುಂಡಾಂಡ ಈ RSS ತಕ್ಕಲ BJPದ ಶಾಖೆ ನೆನಪು ನಾವು ಕೇರಳ ರಾಜ್ಯದ ಅದೊಂದು ಅತಿ ಹೆಚ್ಚಾದ ಉಪ್ಪುನಿ ಅಂಡ ಅಕ್ಲ ಇಂದಿನ ಒಂಜಿ ಅಕ್ಲ ನೇತೃತ್ವನ ಅಲ್ಪ ತೊರ್ತು ಪತ್ತರೆಗೆ CPM ಪಕ್ಷದ ಅವೇ ರೀತಿಡ್ ಅಲ್ತ ಜನಕ್ಕಲ್ನ ಒಂಜಿ ವಿದ್ಯಾಭ್ಯಾಸದ ಮಟ್ಟದ ಇನ್ನಿಟ್ಟು ಅದೊಂದು ಸಾಧ್ಯತೆ ನಾವು ಅವು ಮುಲ್ಪ ಕಾರ್ಯರೂಪ ಬತ್ತನಾಂಡ BJP ಪನ್ಪುನ ಒಂಜಿ ಸಂಘಟನೆದ ಐನೊಂಜಿ ಅಕ್ಲ ಒಂಜಿ ಇತ ಪನ್ಪುಲೆಕ್ಕನೈತೆ BJP ಅಕ್ಲೆ ವಿರೋಧಿ ನಕ್ಲು ಉಪ್ಪುನನ್ನಾಗ ನಮ್ಮ ಒಂಜಿ ಪಕ್ಷಲ ಆದುಂಡು ಅಕ್ಲ ಪನ್ಪುನ ಕ್ರಿಶ್ಚಿಯನ್ ಮುಸ್ಲಿಮ್ಸ್ ಆದುಂಡು ಕ್ರಿಶ್ಚಿಯನ್ಸ್ ಆದುಂಡು ಐದಕ್ಕ ಕಮ್ಯುನಿಸ್ಟರ್ ಆದುಂಡು ಅಪ್ಪಗ ಕಮ್ಯುನಿಸ್ಟ್ ದಾಖಲೆನ ಎಂಚ ತೊರ್ತು ಪತ್ತಡು ನೆನಪುನೇನು ಕೇರಳ ಸರ್ಕಾರದ ಮುಖಾಂತರ ಮುಲ್ಪ ಕೇರಳ ರಾಜ್ಯದ ಎಂಚ ಇನ್ನು ತೋಚ್ಪೊಂದಿಲ್ಲ ನೆನಪು ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ತಗೊಂದಿಲ್ಲ ಕೇರಳ ರಾಜ್ಯಗೂ ತಿಕ್ಕುನಂಚಿನ ಪ್ರತಿಯೊಂಜಿ ವಿಚಾರನ್ಲ ಅಲ್ಪ ತಿಕ್ಕನ್ಲಕ ಮಲ್ಪನ ಆದೊಂಡು ಕೇಂದ್ರ ಸರ್ಕಾರದ ಒಂಜಿ ವ್ಯವಸ್ಥೆ ಆದಪ್ಪು ನಾವು ಅಲ್ಪ ಸಂಘಟನೆ ಪನ್ಪು ತಿತ್ತದಟ್ಟಡೆ ಎಡ್ಡೆ ರೀತಿ ಬತ್ತನೆಡ್ದವರ ಈತ್ನೆಟ್ ಅಲ್ಪ ಒಂಜಿ BJPದ ಒಂಜಿ ಪಕ್ಷ ನೆನಪು ನಾವು ಬೆಳೆಯರೆ ಕಾರಣ ಆತಜಿ ಮುಲ್ಪ ಎಕಡೆ ಪನ್ಲಕನೆ ಮುಲ್ಪ ಧ್ವಜಾರೋಹಣ ಮಲ್ಪನ ಪಂಡೇರು ಪಂಡ ಮುಲ್ತ ಜನಕಲ್ ಕಮ್ಯುನಿಸ್ಟರ್ ಉಳ್ಳೇರು ಖಂಡಿತ ಹೋದ್ಲ ಪಂಡ ಕಮ್ಯುನಿಸ್ಟ್ ತತ್ವಗ್ ಒಗ್ಗೂಡಿಸ ಒಂದು ಆ ತತ್ವದ ಆಧಾರದ ಜೀವನ ಮಲ್ಪನಕ್ಲು ಸುಮಾರು ಜನ ಉಳ್ಳೇರು ಅಂಡ ನಮ್ಮ ಇನ್ನು ತೆರಿದು ಪೂಜ ಇನ್ನು ನಮ್ಮ ನಾಡು ಪತ್ತದು ಅಕ್ಲನ ಒಟ್ಟಿಗೂ ಸೇರ್ಸಾದು ಈ ಒಂಜಿ ಪಕ್ಷದ ಬೆಳವಣಿಗೆಗೆ ನಮ್ಮ ಮಾತಿರ್ಲ ಒಟ್ಟದು ಕೈ ಜೋಡಿಸವನ ಪ್ರಯತ್ನ ಖಂಡಿತವಾದ್ಲ ನಮ್ಮ ಮಲ್ಪಡಾಯನ ಅವಶ್ಯಕತೆ ಇಂಚಿನ ಈ ಕಾಲಘಟ್ಟಡು ಖಂಡಿತವಾದ್ಲ ಬೋಡು ಪಣ ಜನಕ್ಲೇನು ವಾ ರೀತಿಡು ಒಂಜಿ ಹಿಂದೂ ಸಂಘಟನೆ ಬೇಡು ನೆನಪುನ ಒಂದಿಟ್ಟು ಏತು ಪೂರ ಏನು ಮಲ್ತೊಂದುಲ್ಲ ನಮ್ಮ ತೊಗೊಂದಿಲ್ಲ ಸಾಮಾನ್ಯ ಜನಕ್ಲ ಅದನ್ನು ಎಂದಕ್ಕೆ ಬಲಿಯಾದುಪ್ಪುನ ಅಪ್ಪಗ ಐನು ಪೂರ ಒಂಜಿ ಜನಕ್ಲ ಸಾಮಾನ್ಯ ತಿರ್ತ ತಟ್ಟಿಡ್ದೆ ಜನಕ್ಲೇನು ಎಂಚ ನಮ್ಮ ಸಪೋರ್ಟ್ ಮಲ್ತದು ಅಕ್ಲ ಒಂಜಿ ಪ್ರಶ್ನೆ ಎಂಚ ಸಮಸ್ಯೆ ಪರಿಹಾರ ಮಲ್ಪಡೋದು ನೆನಪುನ ಇದಕ್ಕಾದೊಂಡು CPM ಪಕ್ಷದ ತೀರ್ಥದಟ್ಟುಡುಪ್ಪುನಂಚಿನ ಹಲವು ಸಂಘಟನೆದ ನೇತೃತ್ವದುಂಡು ಏನು ನಮ್ಮ ದುಮ್ಮುಕುಂದರಿಗೆ ಸಾಧ್ಯತೆ ಆಪುನ ಅಪ್ಪಗ ಸಾಮಾನ್ಯ ಜನಕ್ಲನ ಬಡವೇರ್ನ ಪ್ರಶ್ನೆಗೆ ನಮ್ಮ ಒಂಜಿ ಐನೊಂಜಿ ಉತ್ತರ ನಾಡುಕೊರ್ರೆಗೆ ಈ ಮುಡಿಪು ವಲಯದ ಒಂಜಿ ಪಕ್ಷದ ಒಂಜಿ ನೇತೃತ್ವಡು ಎಡ್ಡೆ ರೀತಿಡು ಕೆಲಸ ನಿರ್ವಹಿಸರೆ ಸಾಧ್ಯತೆ ಅವಡು ಸಾಮಾನ್ಯ ಜನಕ್ಲನ ಪ್ರಶ್ನೆನು ಪರಿಹಾರ ಮಲ್ತದು ಮುಲ್ಪ CPM ಪಕ್ಷದ ಒಂಜಿ ಬೆಳವಣಿಗೆ ಮಲ್ಪರೆಗೆ ಮಾತೆರ್ಲ ಕೈ ಜೋಡಿಸ ಒಂದು ಪಂಡದು ಈ ಒಂಜಿ ಕಾರ್ಯಕ್ರಮದ ಈ ಒಂಜಿ ಅವಕಾಶಗೆ ನಿಕ್ಲೆ ಮಾತ್ರೆಗ್ಲ ವಂದಿಸ ಒಂದು ಕ್ರಾಂತಿಕಾರಿ ಐನಂಚಿನ ಅಭಿನಂದನೆ ಸಲ್ಲಿಸೋದು ಹೆನ್ನೆರಡು ಪಾತ್ರನ ಮುಗಿಸ್ಕೊಂಡು ಕೇರಳದ ಸರ್ಕಾರ ಉತ್ಪಾದನೆಲ್ಲ ಬಂಡೇರಿ ನಮ್ಮ ಈ ಮುಡಿಪುಗು ಕೇರಳ ಭಾಗದ 2 ಗ್ರಾಮ ಮಲಮಲ ಗ್ರಾಮ ಒಂದು ವರ್ಕಾಡಿ ಒಂದು ಕೊಡ್ಲಮುಗೇರು ಒಂದು ತಾಗದುರ್ಪಿನ ಗಡಿ ಪ್ರದೇಶ ಪಾರ್ಟಿ ಆಳಿದ ಪಾರ್ಟಿ ಅಂಚಾದೆ ಈ ಭಾಗದ ಸುಳ್ಯ ಮುಕ್ಲೆ ಮಾತ್ರೆಗಳ ಸಿಟಿ ಮುಡಿಪೆ ಇಂಚಿಗೆ ಬರ್ಮೆ ಹೆಚ್ಚ ಮಲ್ಲ ಸಿಟಿ ಮುಡಿಪು ಅಂದರೆ ಅಕ್ಕಲ್ನ ಪಾರ್ಟಿದ ಸಹಕಾರಲ ಮತ್ತು ಲೋಕಲ್ ಪಂಡ್ಲೆಕ್ಕ ಮಾತೆಲ್ಲ ಉಳ್ಳಾಳದಾಗಲ ಸೇರ್ದಿದ್ದೇನೆ ಕಟ್ಟಡ ಕಟ್ಟಿ ಅನ್ಕೊಂಡು ಇಲ್ಲಿ ಬಾಲ ಇತ್ತು ಪಂಡ್ಲೆಕ್ಕ ಬಂದಿದೆ ಅಂಚೆ ಅಡಲಿಗೆ ವಿನಂತಿ ಮಾಡ್ಕೊಂಡು ಕಾಲದ ಪಾರ್ಟಿ ಸೆಕೆಂಡ್ಗಳೆಲ್ಲ
ಪಾರ್ಟಿಗೆ ಒಂದು ಬೆಂಬಲ ಕೊರಿಯದಲ್ಲ ಭಾರಿ ಸುಲಭ ಮುಲ್ಪ ಪಕ್ಷವನ್ನು ವಿಸ್ತರಣೆ ಮಾಡ್ತಾರೆ ಗಟ್ಟಿ ಮಾಡ್ತಾರೆ ಸಾಧ್ಯ ಉಂಟು ಅವರ ವಿನಂತಿ ಉಂಟು ಇತ್ತಲೇ ನಮ್ಮ ಈ ಸಭೆಯನ್ನು ಉದ್ದೇಶಿಸಿದ್ದಾರೆ ನಮ್ಮ ಪಾರ್ಟಿ ಜಿಲ್ಲಾ ಸಮಿತಿ ಮೆಂಬರ್ ತಮ್ಮ ಕೃಷ್ಣಪ್ಪ ಸಾಲೆ ಮೇಲೆ ಪಾತ್ರ ಉಂಟು ಪಕ್ಷದ ವಲಯ ಸಮಿತಿ ಉದ್ಘಾಟನಾ ಕಾರ್ಯಕ್ರಮದ ಅಧ್ಯಕ್ಷರೇನ ಸುಕುಮಾರ್ರೆ ಅಂಚನೆ ಈ ಒಂಜಿ ಆಫೀಸಿನ ಧ್ವಜಾರೋಹಣ ಮಲ್ತು ಉದ್ಘಾಟನೆ ಮಲ್ತನಂಚಿನ ಈ ಒಂಜಿ ಪ್ರದೇಶಡು ಹಲವಾರು ವರ್ಷದಿಂಚಿ ರೈತರನ್ನ ಕಾರ್ಮಿಕರನ್ನ ದಲಿತರನ್ನ ತುಳಿತಗೊಳಗಾಗ್ತಿನಕ್ಕಳನ್ನ ಸಂಘಟನೆ ಕಟ್ಟಿದೈತ ಪರವಾದ ನಿರಂತರವಾದ ಹೋರಾಟ ಮಲ್ತಿನಂಚಿನ ಹಿರಿಯ ಕಾಮ್ರೇಡ್ ಆಯ್ನ ಧ್ವಜಾರೋಹಣ ಮಲ್ತಿನಂಚಿನ ಇ ಬಿ ಲೋಕಾಯರೆ ಅಂಚನೆ ವೇದಿಕೆಡು ಉಪಸ್ಥಿತರು ಕೂಡ ಅಂಚಿನ ಒರ್ಕಾಡಿ ಪಂಚಾಯತ್ ಅಧ್ಯಕ್ಷರೇನ ಭಾರತೀಯರೇ ಅಂಚನೆ ಜಿಲ್ಲಾ ಪಂಚಾಯತ್ ನಮ್ಮ ಪಕ್ಷದ ಜಿಲ್ಲಾ ಸಮಿತಿ ಸದಸ್ಯರೇನ ಯಾದವ್ ಶೆಟ್ರೆ ಅಂಚನೆ ಪದ್ಮಾ ಶೆಟ್ರೆ ಬೊಕ್ಕ ನಮ್ಮ ಹುಕ್ಕೂರಿ ಕೇರಳದ ಕಾಮ್ರೇಡ್ ಆಯ್ನ ಭೂಬಣ್ಣರೆ ಅಂಚನೆ ಜಿಲ್ಲಾ ಸಮಿತಿ ಸೆಕ್ರೆಟರಿ ಸದಸ್ಯರೇನ ಬಾಲಕೃಷ್ಣ ಶೆಟ್ರೆ ಕೃಷ್ಣಪ್ಪ ಕೊಂಚಾಡ್ರೆ ನಮ್ಮ ಸೇರಿದಂಚಿನ ಮಾತಾ ಸಂಗಾತಿರೆ ನಮ್ಮ ಮಂಗಳೂರು ತಾಲೂಕು ವ್ಯಾಪ್ತಿಗೆ ಒಂಜಿ 14 ಗ್ರಾಮಕ್ಕೂ ಸಂಬಂಧಪಟ್ಟನಂಚಿನ ಒಂಜಿ ಉಳ್ಳಾಲ ವಲಯ ಸಮಿತಿ ಪಕ್ಷದ ಇತ್ತನು ಐದು ಬಕ್ಕಿತ್ತೆ ನೆಗದು ಪಾತ್ರನಕ್ಕಳು ಪಂಡ್ಲೆಕ್ಕನೆ ನಮ್ಮ ಈ ಒಂಜಿ ಅಸೆಂಬ್ಲಿ ಕ್ಷೇತ್ರ ಸಿಟ್ಟಿಡ್ದು ಬುರ್ದು ಈ ಭಾಗದಲ್ಲಿ ಒಂಜಿ ಆದನಗ ಬಂಟ್ವಾಳ ದೊಂಬು ವಿಟ್ಲ ಕ್ಷೇತ್ರ ಅಂದಿತ್ತನು ಐದೊಕ್ಕ ಬಂಟ್ವಾಳ ದಾಂಡು ಬಂಟ್ವಾಳ ಕ್ಷೇತ್ರ ತಾಲೂಕುದ ಕೆಲವು ಗ್ರಾಮ ನಮ್ಮ ಈ ಒಂಜಿ ಅಸೆಂಬ್ಲಿ ಕ್ಷೇತ್ರಕ್ಕೆ ಸೇರಿದು ಒಂಜಿ 27 ಗ್ರಾಮದ ಒಂಜಿ ಅಸೆಂಬ್ಲಿ ಕ್ಷೇತ್ರ ಅದು ಪುನಪುರ್ತುಡು ನಮ್ಮ ಉಳ್ಳಾಲ ತಾಲೂಕು ಒಂಜಿ ಮಿಟ್ ರಚನೆ ಈ ಮಧ್ಯಡು ನಮ್ಮ ಈ ಭಾಗ ನಮ್ಮ ಮುಡಿಪು ಅಂಚನೆ ಇತ್ತೆ ನಮ್ಮ ಆಫೀಸು ಇನಿ ಉದ್ಘಾಟನೆ ಅಂತಂಚಿನ ಪ್ರದೇಶ ಕುರ್ನಾಡು ಅಂಚನೆ ಈ ಮೇಟ್ ಬಾಲೆಪುಣಿ ಬೊಕ್ಕೊಂಜಿ ಮೇಟ್ ಇರ ಅಂಚನಿತ ಪನ್ಲೆಕ್ಕನೆ ಒರ್ಕಾಡ್ ಈ ಸೈಡ್ ಕೇರಳದ ಕೆಲವು ಗ್ರಾಮಕ್ಕೂ ಸಂಬಂಧಪಟ್ಟನ ಒಂಜಿ ಗಡಿ ಪ್ರದೇಶಡು ಇನಿ ನಮ್ಮ ಈ ಒಂಜಿ ಆಫೀಸನ್ನು ಉದ್ಘಾಟನೆ ಮಾಡ್ತಾರೆ ಅಣ್ಣ ದೇಕ ದುಂಬು ಈ ಆಫೀಸ್ ಉದ್ಘಾಟನೆ ದುಂಬು ಉಳ್ಳಾಲ ವಲಯ ಸಮಿತಿ ಸೇರಿದು ನಮ್ಮ ಇತ್ತೆ ಈ ಒಂಜಿ ಪಕ್ಷದ ಚಟುವಟಿಕೆಯನ್ನು ವಿಸ್ತಾರ ಮಲ್ತಂದು ಎಂಚ ಮಂಗಳೂರು ಉಳ್ಳಾಲ ತಾಲೂಕು ಅದು ಬೇತೆ ಬಂಟ್ವಾಳ ತಾಲೂಕು ಗ್ರಾಮ ಸೇರಿದನಾಗ ಈ ಒಂಜಿ ವಿಸ್ತರಣೆ ಮಲ್ತದು ಒಂಜಿ ಮುಡಿಪು ಪ್ರದೇಶಡು ಒಂಜಿ ಆಫೀಸನ್ನು ಮಲ್ತದು ಐತ ಮುಖಾಂತರ ನಮ್ಮ ಪಕ್ಷದ ಚಟುವಟಿಕೆಯನ್ನು ಮಲ್ತಂಡ ಭಾರಿ ಅನುಕೂಲ ಪಂಪರಿತೀರಿ ತೀರ್ಮಾನ ಪ್ರಕಾರ ಮಲ್ತಲಿಕ್ಕನೆ ಜಿಲ್ಲಾ ಸಮಿತಿಗೆ ಪಕ್ಷ ಜಿಲ್ಲಾ ಸಮಿತಿಗೆ ಕಡಪದ್ದು ಜಿಲ್ಲಾ ಸಮಿತಿ ತೀರ್ಮಾನ ಪ್ರಕಾರ ಇನಿ ಈ ಒಂಜಿ ಪಕ್ಷದ ಈ ಆಫೀಸು ಮುಡಿಪು ಪ್ರದೇಶ ಉದ್ಘಾಟನೆ ಒಂದು ಬಂದಿದೆ ದಯಪಂಡ ಈ ಪ್ರದೇಶಡು ನಮ್ಮ ಇತ್ತೆ ನಮ್ಮ ಘಟಕಗಳು ಅಸ್ತಿತ್ವಡು ಕೆಲವು ಇಜ್ಜಿಂದಲ್ಲ ಇತ್ತ ನಿಗದು ಪಾತ್ರನಗಳು ಪನ್ಲೆಕ್ಕನೆ ಇಡೀ ಒಂಜಿ ಬಾರಿಮಲ್ಲ ಚರಿತ್ರೆ ಇತ್ತನಂಚಿನ ಗ್ರಾಮಗಳು ಈ ಕುರ್ನಾಡು ಬಾಲೆಪುಣಿ ಅಂಚನೆ ಇರ ಈ ಒಂಜಿ ರೈತರನ್ನ ಮಿತ್ತು ಭೂಮಾಲಕರನ್ನ ದಾಳಿ ಆನಗ ಅಕ್ಕಳ ದಬ್ಬಾಳಿಕೆ ಆನಗ ಅಕ್ಕಳಿನ ಒಕ್ಕೆಲ್ಲಕ್ಕನಗ ಅಕ್ಕಳಿಗೆ ಕುರ್ನ ಗೇಣಿ ಎಚ್ಚಕೋಡು ಪಣ್ಣಗ ಮಲ್ಲ ರೀತಿಯ ಸಂಘಟನೆ ಮಲ್ತು ಹೋರಾಟ ಮಲ್ತಿನಂಚಿನ ಒಂಜಿ ಗ್ರಾಮ ಪ್ರದೇಶದ ಪಂಡ ಹೀರ ಪ್ರದೇಶ ನಮ್ಮ ಈ ಚರಿತ್ರೆ ನಮ್ಮ ಹಿರಿಯಕ್ಕಳು ಮತ್ತು ಹೊಮ್ಮನಕ್ಕೆ ಎನ್ನಾಗ ಒಂಜಿ ಪೊರ್ತುಡು ಅವು ಯು ಬಿ ಲೋಕಣ್ಣಲಕ್ಕೆ ತನಕಲಿಗೆ ಮಸ್ತ್ ಐತ ಬಗ್ಗೆ ಅನುಭವ ಉಂಡು ಇರಾಟ್ ಒಂಜಿ ರಾಮ ಪೂಜಾರಿ ಪಂಪನಾರು ಅಂಚನೆ ಎಮ್ಮೆಚ್ಚಿ ಕೃಷ್ಣಪಣ್ಣನ ನೇತೃತ್ವಡು ಭಾರಿ ಮಲ್ಲ ಹೋರಾಟ ಮಲ್ತದು ಇಡೀ ಪೊಲೀಸ್ ಭೂಮಾಲಕರ ಒಟ್ಟಿಗೆ ಪೊಲೀಸ್ ತಗೊಳ್ಳ ಬರ್ತದು ರೈತರಿಗೆ ಕೃಷಿ ಕೂಲಿ ಕಾರ್ಮಿಕರೇನು ಮಿತ್ತು ದಾಳಿ ಮಲ್ಪನಾಗ ಸಂಘಟಿತ ರೂಪಡು ಐನು ಎದುರು ಹೋರಾಟ ಎದುರು ಮಲ್ತದು ರೈತರಿಗೆ ಧೈರ್ಯ ಕೊತ್ತರಂಚಿನ ನಮ್ಮಂದುವೆ ಕೆಂಬಾವುಟದ ನೇತೃತ್ವಡು ಆ ಒಂಜಿ ಚರಿತ್ರೆ ಇತ್ತಿನಂಚಿನ ಈ ಪ್ರದೇಶ ಇರ ಕುರ್ನಾಡು ಬಾಳೆಪುಣಿ ಅಂಚನೆಗೆ ಸಂಬಂಧಪಟ್ಟನಂಚಿನ ಬೆತೆ ಗ್ರಾಮದ ನೇನು ಈ ರೀತಿ ನಮ್ಮ ಹಿನ್ನೆಲೆ ಇತ್ತನಂಚಿನ ನಮ್ಮ ಚರಿತ್ರೆ ಇತ್ತನಂಚಿನ ಈ ಗ್ರಾಮದ ಒಂಜಿ ಪ್ರದೇಶಡು ನಮ್ಮ ಪಕ್ಷದ ಒಂಜಿ ಸಮಿತಿ ರಚನೆ ಮಾಡ್ತದೆ ಈ ಭಾಗದ ರೈತರಿನ ಕಾರ್ಮಿಕರಿನ ಯುವ ಜನಕ್ಕಲಿನ ಬೇತೆ ರೀತಿಡು ಒಂಜಿ ಸವಲತ್ತು ವಂಚನೆ ಆತನ ಸಂಘಟನೆ ಮಾಡ್ತದೆ ನಮ್ಮ ಪಕ್ಷದಂಚಿ ಕೊಂಡ್ಬರ್ತದೆ ನಮ್ಮ ಪಕ್ಷನು ಈ ಪ್ರದೇಶದ ಒಂಜಿ ಒಳ್ಳೆ ರೀತಿಯ ಕಟ್ಟರೆ ಪ್ರಯತ್ನ ಮಲ್ಪುಗ ಪಂಪ ರೀತಿ ಈ ಒಂಜಿ ಆಫೀಸಿನ ಉದ್ಘಾಟನೆ ಇನ್ನು ಯಾವೊಂದುಂಡು ಐಕಿತ್ತೆ ಯಾಕಂದ್ರೆ ಪಾತ್ರಕನೆ ಇಡೀ ಆಫೀಸ್ ಬಂಡ ಖಾಲಿ ಮುಡಿಪು ಈ ಪ್ರದೇಶದ ಉಳ್ಳಾಲ ವಲಯ ಸಮಿತಿ ಮಲ್ಲ ರೀತಿದ ಇದಕ್ಕೆ ಸಹಕಾರ ಕೊಡ್ದು
ಇತ್ತೆ ಭಾರಿ ಐಕ್ ಸಹಕಾರ ಅಗತ್ಯಲ ಉಂಡು ಈ ಸಮಿತಿಗೆ ಏನು ಕೋರ್ಪುನೊಟ್ಟಿಗೆ ಇತ್ತೆ ಮೇರು ಸುಕುಮಾರ್ ಪನ್ಲೆಗನೆ ಈ ಕೇರಳ ಪ್ರದೇಶದ ಈ ಗಡಿ ಪ್ರದೇಶದಕ್ಕೆಲ್ಲ ಈ ಒಂಜಿ ಮುಲ್ಪ ಆಫೀಸು ಬೊಕ್ಕ ಸಂಘಟನೆಗೆ ಮಲ್ಲ ರೀತಿಯ ಸಹಕಾರ ಬೋರ್ಡು ದಯಪಂಡ ನಮ್ಮ ಮಲ್ಲ ಒಂಜಿ ನಗರ ಪ್ರದೇಶ ದಿನ ದಿನ ಬೆಳವಣಿಗೆ ಆಪಣಂಚಿನ ಪ್ರದೇಶ ಮುಡಿಪು ಇನ್ನು ಈ ಭಾಗೋಡು ತೊಕ್ಕೋಟುದಲ ಮಲ್ಲ ಬೆಳವಣಿಗೆ ಜನಸಂಖ್ಯೆ ಅಂಚಿಂಚಿ ಸಂಚಾರ ಮಲ್ಪಣಂಚಿನ ಅವು ಬೀಚ್ ರೋಡ್ದು ಬತ್ತಿನ ಈಮೆ ಕೇರಳ ಆಮೆ ಅತನ ನಮ್ಮ ಮಂಗಳೂರು ಮುಟ್ಟ ಮಲ್ಲ ರೀತಿ ಜನಸಂಚಾರ ವ್ಯವಹಾರ ಒಪ್ಪಣಂಚಿನ ಜಾಗಿ ಪ್ರದೇಶಗಳು ನಮ್ಮ ಸಂಘಟನೆ ಕಟ್ಟರೆ ಮಾತಾಡೀತೆಲ್ಲ ನಮ್ಮ ಸಹಕಾರ ಬೋರ್ಡು ನಮ್ಮ ಈ ಒಂದು ಪಕ್ಷ ಈ ಒಂದು ಆಫೀಸ್ ಮುಖಾಂತರ ಈ ಭಾಗೋಡು ಹಿರ ಚರಿತ್ರೆ ಸೃಷ್ಟಿ ಮತ್ತು ಮಲ್ಲ ರೀತಿ ಬೆಳವಣಿಗೆ ಆವಡು ಪಂಡಿದ್ದು ಅವಕಾಶಗದು ವಂದನೆ ಸಲ್ಲಿಸೋದು ಎನ್ನ ಬಾಗಿರುತ್ತಾರೆ. ಈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪಾರ್ಟಿದ ನೇತಾರನಕ್ಲೆ ಮುಡಿಪು ಈ ವಲಯದ ಅಭಿವೃದ್ಧಿಗೆ ಬೋಡಾದು ಜನಕ್ಕುಲ್ನ ಪುರೋಗತಿಗೆ ಬೋಡಾದು ಈ ಒಂಜಿ ಆಫೀಸ್ ಉದ್ಘಾಟನೆ ಮಲ್ಪರೆ ಬೋಡಾದು ತಯಾರಾಯಿ ನಂಚಿನ ಎದುಡಿತ್ತಿನಂಚಿನ ಮಾತಾ ಸಂಗಾತಿನಕ್ಕೆ ನಮಗೆ ಮಾತ್ರೆಗಳ ಗೊತ್ತಿತ್ತು ಲೆಕ್ಕನೆ ಕಮ್ಯುನಿಸ್ಟ್ ಪಾರ್ಟಿಯಿಂದ ಪನುಪುನವು ಭಾರತದ ದೇಶಡು ಮಾತ್ರ ವಿಶ್ವದ ಮೂಲೆ ಮೂಲೆ ಇತ್ತಿನಂಚಿನ ಒಂಜಿ ಪ್ರಸ್ಥಾನ ನೋಡಿದಾಂಡು ನಮಕ್ ಫಸ್ಟಿಗೆ ನಮ್ಮ ತೆರಿಯೋಡಾಯಿದೆ ಬಿ ಜೆ ಪಿ ದಕ್ಲೆಗೆ ಕೈದೇರ್ತದ ಪನುಲಿ ಎಟ್ಲೆ ಭಾರತೋಡು ಮಾತ್ರ ಉಪ್ಪುನೆಂದು ಒಂಜಿ ಕಮ್ಯುನಿಸ್ಟ್ ಆದಿತ್ತಿನಾಗಿ ನಮಕ್ ಅಭಿಮಾನುಡು ಎಂಚಿನ ಎದೆ ತಟ್ಟದ ನಂಗೆ ಪನುಲಿ ವಿಶ್ವದ ಮಾತಾ ಬಾಗುಡ್ಲ ಇತ್ತಿನ ಒಂಜಿ ಪ್ರಸ್ಥಾನ ಆಡು ಕಮ್ಯುನಿಸ್ಟ್ ಪಾರ್ಟಿ ಅವಾಗ ಅವು ದಾಯ ಅಂಚೆ ಬುಲೆದು ಬತ್ತನಿಂದ ಪನುಪುನವು ನಮ್ಮ ಚಿಂತನೆ ಮಲ್ಪೋಡಾಯಿನ ಅವಶ್ಯಕತೆ ಕಮ್ಯುನಿಸ್ಟ್ ಪಾರ್ಟಿಯಿಂದ ಪನುಪುನವು ಶ್ರೀಮಂತ ವರ್ಗನು ಸಂರಕ್ಷಣೆ ಮಲ್ಪರೆ ಬೋಡಾದ ಇತ್ತನಂಚಿನ ಒಂಜಿ ಪ್ರಸ್ಥಾನತ್ತು ಶೋಷಿತ ವರ್ಗನು ಸಂರಕ್ಷಣೆ ಮಲ್ಪರೆ ಬೋಡಿತ್ತಿನ ಒಂಜಿ ಪ್ರಸ್ಥಾನ ನಾಡು ನಮ್ಮ ಮಾತ ಈ ರಂಗಗೂ ಬರಿಯರೆ ಕಾರಣ ಆಯಿತು ಶೋಷಿತರೆಂದು ಪನ್ನಂಡ ಏರು ಒಂಜಿ ಕಾಲಘಟ್ಟಡು ತನ್ನ ಬಂಜಿದ ಬಡವಗೂ ಬೋಡಾದು ತನ್ನ ಮಾನ ಮುಚ್ಚರೆ ಬೋಡಾದು ಅವಕಾಶ ಇಜ್ಜಾಂದನಂಚಿನ ಒಂಜಿ ಕಾಲಘಟ್ಟ ನಮ್ಮ ಈ ಭಾರತ ದೇಶೋಡಿತ್ತು ಐಕ್ಯದುರಾದು ತ್ಯಾಗಪೂರ್ಣವಾಯಿನಂಚಿನ ಕೆಲಸ ಮನತನತ ಪರಿಣಾಮವಾದ ಇನಿ ನಮ್ಮ ಹಿರಿಯಕ್ಲು ಮಾತಿರ್ಲ ಪಂತಜೇರು ಇಂದು ಎನ್ನ ಅಮ್ಮನ ಭೂಮಿಯಿಂದ ಇತ್ತೆ ನಮ್ಮ ಮಾತ ಪನ್ಪ ಎನ್ನ ಅಮ್ಮನ ಭೂಮಿಯಿಂದ ಕಾರಣ ಎಂಚಿನ ನಮಕ ಆ ಭೂಮಿದ ಹಕ್ಕು ನಮಕ್ ತಿಕ್ಕನೆತ ಭಾಗವಾದ ತಿಕ್ಕನೆ ಎಂಚಿನವನ್ನ ನಾಂಡ ಒಂಜಿ ಪಾಡು ತ್ಯಾಗದ ಹೋರಾಟದ ಭಾಗವಾದನ ನಮಕ್ ಅವು ತಿಕ್ಕನೆ ಒಂಜಿ ಕಾರ್ಯ ನಮಕ್ ನೆನಪು ಬೋಡು CPM ಪ್ರವರ್ತನ ಮನ್ಪೊಡ್ಡ ತ್ಯಾಗದ ಮನೋಭಾವ ನಮ್ಮ ಜೀವನಡು ಅಳವಡಿಸನ ಮಾತ್ರ CPM ನಮಕ್ ಪ್ರವರ್ತನ ಮನ್ಪೊಡ್ಡು ತ್ಯಾಗ ಅಂದ ಪನ್ಪುನವು ತನ್ನ ಸಾಂಸಾರಿಕವಾಯಿನ ಸುಖಕ್ಕೂ ಬೋಡಾದಿತ್ತನಂಚಿನ ತ್ಯಾಗತ್ತು ಸಮಾಜದ ಶೋಷಿತ ವರ್ಗದ ಜನಕ್ಲೆಗೆ ಬೋಡಿತ್ತನಂಚಿನ ತ್ಯಾಗ ಮನ್ಪೇರೆ ನಮ್ಮ ತಯಾರಾಣನಾಡ ಖಂಡಿತವಾದಲ ನಮಕ್ ಜನಕ್ಕಳು ನಮ್ಮನ್ನು ಅಂಗೀಕರಿಸಲ್ಲ ಯಾಕಂದ್ರೆ ಎಂಗ್ಲ ಪ್ರೆಸಿಡೆಂಟ್ ಪಂಡ್ಲೆಕ್ಕನೆ 1925 RSS ಜನ್ಮ ತಾಳ್ನು 2025 ಆಣಗ ಅಕ್ಲೆಗೆ ಹಿಂದೂ ರಾಷ್ಟ್ರ ಮಲ್ಪೊಡು ಪನ್ಪುನ ಅಜೆಂಡನು ದೀವೊಂದಾಂಡು ನರೇಂದ್ರ ಮೋದಿ ಮಾತಾ ಕೆಲಸವನ್ನು ಇತ್ತೆ ಮಲ್ಪೊಂದು ಖಂಡಿತವಾದಲ ಅಕ್ಲನ ಅಜೆಂಡಾ ಎಂಜಿನ ನಡಪೆರೆ ಪೋಪುಜಿಂದ ಪನ್ಪುನವು ಎಲ್ಲಂಜಿದ ರಿಸಲ್ಟ್ ಬಂದಾಗ ನಮಕ್ ಮಾತ್ರೆಗಳೇ ಗೊತ್ತಾಗ ಆಡ ಕಾರಣ ಎಂಚಿನ ಅಂಧವಿಶ್ವಾಸದ ಪುದರ್ಡು ಜನಕುಲಿನ ಶೋಷಣೆ ಮಲ್ತೊಂದು ಅಂಧವಿಶ್ವಾಸನು ಜನಕುಲನ ತರೆಟ್ಟು ಬರ್ತಾದು ಜನಕುಲಿಗೆ ಅಂಧವಿಶ್ವಾಸಡೇ ಅಕ್ಲು ಜೀವನ ದೆಪ್ಪೋಲಿಂದ ಪನುಪುಲಿನ ಜನಕುಲನ ತರೆಕ್ಕೆ ಬರ್ತಾವನಂಚಿನ ಒಂಜಿ ಹೀನ ಕೃತ್ಯ ಆಂಡ ಇನ್ನಿತ್ತೆ ನರೇಂದ್ರ ಮೋದಿನ ಪಾರ್ಟಿಲ ನರೇಂದ್ರ ಮೋದಿಲ ಮಂತೊಂದು ಅವಾಗ BJP ದಕ್ಲ ಶತ್ರುಳು ಏರಂದವನಾಂಡ RSS ದ ವಿಚಾರಧಾರಣೆ ಉಂಡು 1925 ಅಕ್ಲು ಸ್ಥಾಪನೆ ಆಣಗನೆ ಅಕ್ಲು ಬರೇನ ಉಂಡು ಒಂಜನೇ ಶತ್ರು ಮುಸ್ಲಿಂ ದೊಡ್ಡನೇ ಶತ್ರು ಕ್ರಿಶ್ಚಿಯನ್ ಮೂಜನೇ ಶತ್ರು ಕಮ್ಯುನಿಸ್ಟ್ ದಕ್ಲು ನರೇಂದ್ರ ಮೋದಿ ಅಧಿಕಾರಕ್ಕೆ ಬತ್ತನೆ ಇರ್ಬೇಕ ನರೇಂದ್ರ ಮೋದಿ ಐನಂತೆ ತಿದ್ದುಪಡಿ ಮಾಡ್ತಿರ್ದಾನೆ ಇತ್ತೆ ಭಾರತಡು ಅತ್ಯಂತ ಪೋಡಿಗೆ ಯಾರನ್ನ ಕಮ್ಯುನಿಸ್ಟ್ ದಕ್ಲ ಮಾತ್ರ ನರೇಂದ್ರ ಮೋದಿಗೆ ಪೋಡಿಗೆ ಒಂಜಿ ಎಲ್ಲಿಯ ತುಂಡು ರಾಜ್ಯಡಾಂಡು ಇನಿ ಭರಣ ಮಂತೊಂದು ಪುಣೆ ಕಮ್ಯುನಿಸ್ಟ್ ಎಲ್ಲಿಯ ರಾಜ್ಯ ನಮ್ಮ ಕರ್ನಾಟಕದ ಒಂಜಿ 2-3 ಜಿಲ್ಲೆ ಸೇರಂಡ ಆಪುಣ ಅತೇ ಮಲ್ಲ ಒಂಜಿ ಜಾಗೆ ಆಂಡು ಕೇರಳ ಆ ಕಮ್ಯುನಿಸ್ಟ್ ಗವರ್ಮೆಂಟ್ ಆಂಡು ಇನಿ ಎಂಚಿನ ಶ್ವಾಸ ಮುಟ್ಟಿಸಾರ ಎತ್ತಿನ ಎಂಚಿನ ಒಂದು ಎಂಚಿನ ಕುತಂತ್ರ ಮಂತ್ರನಾಡ್ಲ ಅಲ್ತ ಜನಕ್ಕಳು ಭದ್ರವಾದುಳ್ಳಿರು ದಾಯಿ ಕಮ್ಯುನಿಸ್ಟರ್ದು ಪಂಡದ ದಾಯ್ತ ಆ ಜನಕ್ಕಳಿಗೆ ತಿಕ್ಕದನ್ನು ಅನ್ಕೊಳವ ಅಕ್ಲೇಗೆ ಗೊತ್ತುಂಟು ಅದೇ ಕೇರಳದ ಚರಿತ್ರೆ ನಮ್ಮ ದೆತ್ತು ತುಣುನಾಂಡ ಆರೋಗ್ಯ ವಲಯನು ತೂಲೆ ವಿದ್ಯಾಭ್ಯಾಸ ರಂಗಡು ತೂಲೆ ಪ್ರಾಥಮಿಕ ಅವಶ್ಯಕತೆದ ವ್ಯವಸ್ಥೆನು ತೂಲೆ
ಬೊಕ್ಕ ಜನಕೀಯ ಯೋಜನೆದ ಭಾಗವಾದಿತ್ತನಂಚಿನ ಪಂಚಾಯತ್ ರಾಜ್ ಯೋಜನೆಯನ್ನು ನಡಪುಗೊಂಡಿರ್ಪುನೆಟ್ಟು ತೂಲೆ ನಂಬರ್ 1 ಅದಾಂಡು ಇತ್ತದ ಈ ಮಾಧ್ಯಮಗಳು ಮಾತ್ರ ಪಂಪಂದು ನಮಕದಲ್ಲ ವಿಶ್ವಾಸ ಅಜ್ಜಿ ಆಂಡ ಸರ್ಕಾರದನೇ ಎಂಜಿನ ಅನ್ವೇಷಣಾ ರಿಪೋರ್ಟ್ ಮಾತ್ರ ಪಂಪನೆ ನಂಬರ್ 1 ಸರ್ಕಾರ ಅದು ನಂಬರ್ 1 ಆಡಳಿತ ಅದು ಕೇರಳದ ಪಿನರಾಯಿ ಸರ್ಕಾರ ಬದಲಾತನೆಂದು ಪಂಪನೇನೆ ಇತ್ತದ ಬೂರ್ಶ್ವ ಮಾಧ್ಯಮಗಳು ಏರ್ಲ ಒಪ್ಪೊಂದಿಜ್ಜಿ ಆಂಡ ಯಥಾರ್ಥವಾಯಿನ ಸಂಭವ ಇಂದು ಅವಾಗ ನಮಕ್ಕೆ ಮೂಲದಾನೆ ಅಂಡಿ ನಮಕಿತ್ತೆ ಈ ಮುಡಿಪು ಒಳ ಒಂಜಿ ಸಂಗತಿ ಎಂಜಿನ ಬಂದಾಂಡ ಇತ್ತೆ ಎಲ್ಲಿ ಒಪ್ಪುನಾಗ ಜೋಕ್ಲೇನೆ ಎಂಜಿನ ಮನ್ಪೇರಿ ಮತೀಯವಾದ ವರ್ಗೀಯವಾದ ಅಕ್ಲ ಆಪಲೆಕ್ಕ ಅಕ್ಲೇನು ಬುಳೆಪಾವೆ ಒರಿ ವರ್ಗೀಯವಾದಿಯಾದ ಬುಳೆನಾಂಡ ಬೊಕ್ಕ ಆಯ್ನ ವಾಪಸ್ ನಮಕ್ ನಮ್ಮ ಸಂಘಟನೆಗೆ ಕೊಂಡ್ರೆ ಆಪೀಸ್ ಅವಾಗ ಹೆಂಗ್ ಕೇರಳಡು ಈ ಕಮ್ಯುನಿಸ್ಟ್ ಪಾರ್ಟಿ ಈ ನೆಕ್ಕ ಬುಳೆ ಹೊಡೆದಾಂಡ ಈಕೇನು ಆಯ್ನಾರು ಹಿಡಿದು ಬೊಕ್ಕ ಉಂಡಾಯಿನಂಚಿನ ಬಾಲ ಸಂಘದ ಆ ಭಾಗವಾದಾಂಡು ಇನಿ ಅವಳು ಈ ಪಾರ್ಟಿ ಅತ್ಯಂತ ಭದ್ರವಾದ ಉಪ್ಪೆರೆತ್ತನಂಚಿನ ಕಾರಣ ಉಂಡಾಯಿ ಆ ಬಾಲ ಸಂಘಕ್ಕೂ ಪೋಯಿನ ಜೋಕುಲು SFI ಆವ SFI ಚಟುವಟಿಕೆ ಮಂತನ ಜೋಕುಲು DYFI ಆವ DYFI ಬೇಲೆ ಮಂತನಕ್ಲಿ ಪಾರ್ಟಿದ ಲೀಡರ್ ಆದ ಕೇಡರಾದ ಬರ್ವೇರು ವೈಕ್ಯ ಎಂಚಿನ ಪ್ರಾಣ ಕೊರಿಯರ್ಲ ತಯಾರಿತ್ತಿನ ಕೇಡರಾದ ಅಕ್ಲು ಬರಡು ಅನ್ನಂಡ ಅಕ್ಲನ ರಾಷ್ಟ್ರೀಯ ಬೋಧ ಏತೊಂದು ಪಂಪುನವು ಬಾಲ ಸಂಘರ್ದೇ ನಮಕ್ ಕಲ್ಪೆರೆ ಆಪುಂಡು ಅವಾಗ ಮೂಳು ಈ ವಿತ ವರ್ಕಾಡಿ ಅಂಕ್ಲೆಗಳ ಮಲ್ಲ ಸ್ವಾಧೀನ ಎತ್ತಿನ ಪ್ರದೇಶದ ಅಲ್ಲತ್ತು ಪಂಚಾಯತ್ ಪ್ರೆಸಿಡೆಂಟ್ ಇತ್ತಿನ ಪಂಚಾಯತ್ ಪ್ರೆಸಿಡೆಂಟ್ ಎಂಕ್ಲೆಗೆ ಭೂರಿ ಪಕ್ಷ ಉಂಡೊಂದಲ್ಲ ಇಚ್ಚಿ ಆಂಡಲ ವರ್ಗೀಯತೆಗೆ ಹೆಚ್ಚಿಗೆ ಪ್ರೋತ್ಸಾಹ ಎಂಕ್ಲನ ಗಡಿ ಪ್ರದೇಶ ಆಯ್ನಿರ್ದವರ ಈ ಭಾಗವರ್ದಾಂಡು ಅವಳು ವರ್ಗೀಯತೆಗೆ ಹೆಚ್ಚಿಗೆ ಪ್ರೋತ್ಸಾಹ ತಿಕೊಂಡು ಕೇರಳದ ಒಂಜಿ ಮಂಡಲೊಡಾಂಡು ಓ ರಾಜಗೋಪಾಲ್ ನೇಮ ಮಂಡಲೊಡಾಂಡು ಹೊರ ಗೆಲ್ತೇನೆ ಪಿಣರಾಯಿ ವಾಪಸ್ 2ನೇ ಚುನಾವಣೆ ಬಂದಾಗ ಪಂಡೇರು ಆ ಅಕೌಂಟ್ನ ಎಂಕ್ಲು ಕ್ಲೋಸ್ ಮಲ್ಪ ಅಂದು ಪಂಡಿನ ಪ್ರಕಾರ ಅವಳು ಕ್ಲೋಸ್ ಆಗ್ತದೆ ಅವಾಗ ಮಂಜೇಶ್ವರದ ಆಂಡು BJP ದಕ್ಕನ ಅತ್ಯಂತ ಹೆಚ್ಚು ಪ್ರಭಾವ ಉಪ್ಪನೆ ಕಾರಣ ಎಂಜಿನ ಮಂಜೇಶ್ವರದ ಜನಕುಳ್ಳ ದತ್ತವು ಈ ಮುಡಿಪು ಈ ಮಂಗಳೂರು ಈ ಭಾಗದ ಜನಕುಳ್ಳ ಎಂಜಿನ ಒಂಜಿ ದೌರ್ಜನ್ಯ ಇತ್ತೆಲ್ಲ ಎಂಕ್ಲ ಆ ಭಾಗಡು ನಡ್ತೊಂದುಂಡು ಅಂಡ ಒಂತ ಸರ್ಕಾರ ಇತ್ತಿನಿಡ್ದವರ ಒಂತೇಣ್ಲ ನನ್ನ ಕೈನಿ ಫೇಸ್ ಮಲ್ಪರೆ ಆಪುನುಂದೇ ನಮಕ್ ಪನೋಲಿ ಅಂಡ ಒಂಜಿ ಕಾರ್ಯ ಉಂಡು ನಮಕ್ ಈ ಮುಡಿಪು ವಲಯದ ಈ ಸಮಿತಿ ಎಡ್ಡ ರೀತಿಯ ಜನಕ್ಕುಲೆಗೆ ಒಂಜಿ ಕಾರ್ಯ ನಮ್ಮ ಎನ್ನೋಡು ಜನಕ್ಕುಲೆಗೆ ಉಪಕಾರ ತಿಗಂಡ ಜನಕ್ಕುಲೆಗೆ ದಾಯ್ತಾಣ್ಲ ಒಂಜಿ ಕೆಲಸ ನಮ್ಮಡ ಆಪುಣನಾಂಡ ಖಂಡಿತವಾದಲ್ಲ ಜನಕ್ಕುಲು ನಮ್ಮನ್ನು ಸಮೀಪಿಸಬೇಕು ದುಂಬು ಲೋಕ ಎನ್ನಡ ಕೇಂದ್ರ ಗೊತ್ತಾವು ದುಂಬು ಮಾತ್ರ ಸಂಘಟನೆ ಮಂತದೇನೆ ಕೃಷ್ಣ ಪಿಲ್ಲಲೆ ಕೆತ್ತನ ಮಹಾನು ವ್ಯಕ್ತಿನಕ್ಲು ಸಂಘಟನೆ ಮಲ್ತನೆ ಎಂಚವಣ್ಣನಾಂಡ ಕಾಡು ಪೋದು ದೆಂಗದುಕೊಳ್ಳುದ ಅಪಗ ಇತ್ತ ನಮ್ಮ ಆರಾಮೋಡದ ಮಂಚಂಜಿ ಮೀಟಿಂಗ್ ಮಾತ್ರ ನಮ್ಮ ಸೇರುವ ಆಣಿದ ಕಾಲಘಟ್ಟಡು ಸಂಘಟನೆ ಮನ್ಪೊಡ್ದು ರಾತ್ರಿ ಪೋದು ನಡತದ ಇತ್ತದ ಲೆಕ್ಕ ನಮಕ್ ಎಂಜಿನ ಬಸ್ ಸೌಕರ್ಯನ ವೆಹಿಕಲ್ ಸೌಕರ್ಯನ ಮೊಬೈಲ ಇಂಟರ್ನೆಟ್ ಓಲ ಇಜ್ಜಾಂದಿನ ಕಾಲಘಟ್ಟಡು ಆನೆ ಸಂಘಟನೆ ಮಲ್ತದೇನೆ ಕೃಷ್ಣ ಪಿಲ್ಲೆ ಅವಸಾನ ಸಂಘಟನೆ ಮಂತದ ಆರು ರಾತ್ರಿ ಎಂಜಿನ ಕಾಡು ಮೆಕ್ಳಿಗೆ ಕಾಡು ಪೋದು ಕುಳ್ಳುನ ಟೈಮ್ ಉಡಾಂಡು ಮರಿ ತುಚ್ಚಿದಾಂಡು ಆರು ಸೈಪುನೆ ಅಪಗಳ ಆರು ಪಣ್ಣ ಪಾತ್ರೆಂಡು ಸಕಾಲದಲ್ಲಿ ಇನಿ ನಿಂಗಳು ಮುನ್ನೋಟು ಆ ರಾತ್ ಬರೆತೇರಿ ಏಟು ತನ್ನ ನೆತ್ತೆರಡು ಕೈನ ಒಟ್ಟೆ ಮಂತದ್ದು ಆ ರಾತ್ ಬರೆತೇರಿ ಅವಾಗ ಆಯ್ತು ಅರ್ಥ ಎಂಚಿನ ಯಾನ ಪೋಣು ನಾಂಡಲ್ಲ ಒಂಜಿ ನಮ್ಮ ಎನ್ನೋಡೇನೆ ಈ ಪ್ರಸ್ಥಾನಡು ನಮ್ಮ ಬೇಲೆ ಮನ್ಪುನಕ್ಲಿ ನಮ್ಮ ಅಳಿದು ಪೋಂಡಲ್ಲ ಈ ಪ್ರಸ್ಥಾನ ಒರುಕುಳ ಅಳಿದು ಪೋವಂತ ಒಂಜಿ ಕಾರ್ಯ ನಮಕ್ ಮಾತ್ರೆಗಳು ನೆನಪುಬೋಡು ಕೆಲವುದಕ್ಕೆ ಬರೀ ನಮಕ್ ಮೂಲ ಕುಡ್ಲಾಡು ಸ್ವಾಧೀನ ಹೆಜ್ಜಿ ಸರಿಯಾ ಆಂಡ ಕುಡ್ಲಾಡು ನಮ್ಮ ಹಲವು ವಿಧದಕ್ಕೆ ಹೋರಾಟಗೂ ನೇತೃತ್ವ ಕೊರ್ಪು ಜನ ಎಂಚ ನೇತೃತ್ವ ಕೊರ್ಪುನೆ BJP ದಕ್ಲೆ ಅಧಿಕಾರ ಉಂಡು ಅಕ್ಲೆಗತ್ತನ BJP ದಕ್ಲೆಗೆ ಅಧಿಕಾರ ಅತ್ತನ ಕಾಂಗ್ರೆಸ್ ದಕ್ಲೆಗೆ ಅಧಿಕಾರ ಇತ್ತು ಅಧಿಕಾರ ಇತ್ತದ ನೇತೃತ್ವ ಕೊರ್ಪುನ ಬೇತೆ ಅಧಿಕಾರ ಓಲ ಇಜ್ಜಾನೆ ನೇತೃತ್ವ ಕೊರಡು ನಾಂಡ ತ್ಯಾಗಪೂರ್ಣವಾಯಿನಂಚಿನ ಮನೋಭಾವ ಇತ್ತನ ಮಾತ್ರ ನಮಕವು ಮನ್ಪೇರೆ ಸಾಧ್ಯ ಎಂಕ ಪನಿಯರ ಉಪ್ಪುನೆ ಖಂಡಿತವಾದಲ್ಲ ಒರ್ಕಾಡಿ ಪ್ರದೇಶದ ಐತೆ ಯಾನು ಮುಲ್ತ ಒರ್ಕಾಡಿ ರಡ್ಡು ಲೋಕಲ್ ಕಮಿಟಿ ಆಂಡು ಆ ರಡ್ಡು ಲೋಕಲ್ ಕಮಿಟಿ ಕೊಡ್ಲಮುಗರ ಲೋಕಲ್ ಕಮಿಟಿದ ಸೆಕ್ರೆಟರಿ ಆದ ಯಾನು ಕಾರ್ಯನಿರ್ವಹಿಸೋದು ಇಂಗ್ಲೆ ರಜಾಕ್ ಮತ್ತು ತಮ್ಮರಾಣಿ ಚುನಾವಣೆದ ಭಾಗವಾದ ಸುಮಾರು ವರ್ಕ್ ಮಂತ ಎಂಕ್ಲೆ ಯಾನು BD ಯೂನಿಯನ್ ಹಿಡ್ದಾಂಡು ಎಂಜಿನ ಈ ರಂಗೋಗು ಬತ್ತನಾಯಿ ಯಾನೊಂಜಿ BD ಕಟ್ಟದು ಈ ರಂಗೋಗು ಬತ್ತನಾಯಿ ಕೇರಳ ದಿನೇಶ್ BD 21 ವರ್ಷ BD ಕಟ್ಟದು ಈ ರಂಗೋಡು ಬತ್ತದು ಅತ್ಯುನ್ನತವಾಯಿನಂಚಿನ ಮಂಜೇಶ್ವರ ಏರಿಯಾ ಕಮಿಟಿದ ಸದಸ್ಯ ಆದ ಲೋಕಲ್ ಸೆಕ್ರೆಟರಿ ಆದ ಕಾರ್ಯನಿರ್ವಹಿಸೋ ಒಂದು ಇಲ್ಲಿ ಎಂಕ್ಲೆಗೆಲ್ಲ ಈ ಕರ್ನಾಟಕದ ಈ ಭಾಗದ ದಾಯ್ತಾಣ್ಲ ಒಂಜಿ ಎಡವಡಿಯರೆ ಮುಲ್ತ ಲೀಡರ್ಶಿಪ್ ಇತ್ತನಕ್ಲ ಅವಶ್ಯಕತೆ ಕೆಲವು ಸಂದರ್ಭಗಳು ಎಂಕ್ಲೆಗೆಲ್ಲ ಬೋಡಾಪು ದಾಯ್ತಾಂಡ ಕೆಲವು ಈ ಭಾಗೋಡು ದಾಯ್ತಾಂಡ ನಮ್ಮ ಎಡಬಡ್ನಾಗ ನಿಕ್ಲೆಗ್ಲಂಚೆನೆ ಈ ಭಾಗೋಡ್ದು ದಾಯ್ತಾಂಡ ಸಹಕಾರ ನಮ್ಮ ಭಾಗೋಡ್ದು ಆವಡ್ನಾಂಡ ಖಂಡಿತವಾದಲ್ಲ ಎಂಕ್ಲು ಮಲ್ಪ ಒಂಜಿ ಕಾರ್ಯ ಮಾತ್ರೆಗಳ ನೆನಪು ನಮ್ಮ ಸಂಘಟನೆ ಜನಕ್ಕುಳಿಗೆ ಬೋಡಿತಿನ ಸಂಘಟನೆಯಾದ ಮಾರ್ಪಾಟಾವಡು ಮಾತಿರ್ಲ ತ್ಯಾಗಪೂರ್ಣವಾಯಿನಂಚಿನ ಕೆಲಸ ಮನ್ಪೇರೆ ನಮ್ಮ ಹಿರಿಯಕ್ಲು ಪಾಡದು ಕೊರನ ಆದರ್ಶನು
ನೂದು ಪಾಲು ನಮ್ಗೆ ಮಲ್ಪೆರ ಐಜಿನಾಂಡ್ಲ 10 ಶತಮಾನ ಆಂಡ್ಲ ನಮ್ಮ ಜೀವನಡು ಅಳವಡಿಸಾದು ಆ ಗುಣನು ಜನಕುಲಿಗೆ ಎತ್ತಾಯರೆ ಈ ಮುಡಿಪು ವಲಯದ ಸಮಿತಿಗೆ ಸಾಧ್ಯವಾದನ್ನು ಮಾತ್ರ ಈ ಸಂದರ್ಭ ಪನೊಂದು ನಿಕ್ಲಿಗೆ ಮಾತ್ರೆಗಳ ಎನ್ನ ವಿಪ್ಲವಕರವಾದ ನಂಚಿನ ಅಭಿನಂದನೆ ಸಲ್ಲಿಸಾದು ಎನ್ನ ಪಾತ್ರವನ್ನು ಮುಕ್ತಾಯಗೊಳಿಸದು. ಜಿಲ್ಲಾ ಸಮಿತಿ ತಾಲೂಕು ಸಮಿತಿ ಅಂಚನೆ ಮಾತಾ ಸಂಘಟನೆದ ಸದಸ್ಯರೇ ಒಂಜಿ ಈ ಮುಡಿಪು ವಲಯಡು ಸುಕುಮಾರನ್ನೇ 10 ವರ್ಷ ದುಂಬು ಬಂಟ್ವಾಳ ಕ್ಷೇತ್ರ ಇತ್ತೇರು. ಆ ಬಂಟ್ವಾಳ ತಾಲೂಕು ಉಡುಪುನಾಗ ಎಂಕ್ಲಿಗೆ ಒಂಜಿ ಬೀಡಿದ ಮೆಂಬರ್ಶಿಪ್ ಮಲ್ಪೋಡು. ಆ ಬೀಡಿದ ಮೆಂಬರ್ಶಿಪ್ ಮಲ್ಪೋಡ್ನಾಂಡ ನಿಕ್ಲು ಅಂಚಿ ತೂ వచ్చి ನಿಕ್ಲು ತೀರ್ನಾಥ ಪೋಲಿ ಬಂದ್ಪುನ ರೀತಿ ಆನೊಂಜಿ ಬೀಡಿ ಸಂಘದ ಅಧ್ಯಕ್ಷ ಆದುಪ್ಪುನಾಗ ಸುಕುಮಾರನ್ನೇ ಬಾರಿ ಮಲ್ಲ ಒಂಜಿ ಇಂದೇನು ಕೊದ್ದಿತ್ತೇರು ಎಂಕ್ಲಿಗೆ ಧೈರ್ಯನು ಇಂಕ್ಲು ಪಕ್ಷದ ಸದಸ್ಯರು ಅಂದಂಡಲ್ಲ ಆ ಧೈರ್ಯನು ಸುಕುಮಾರನ್ನೇ ಕೊರ್ನೇರ್ದು ಬೊಕ್ಕ ಎಂಕ್ಲು ಈ ಮುಡಿಪು ಈ ಭಾಗದ ಒರ್ಂಬ ಒಂಜಿ ಬಾಲೆಪುನಿ ಇರ ಬೊಕ್ಕ ಇಡೀ ಪಾತೂರು ನಿಕ್ಲ ಮಂಜೇಶ್ವರದ ಬರೀ ಪಾತೂರು ಮುಟ್ಟ ಇಂಕ್ಲು ಮೆಂಬರ್ಶಿಪ್ ಮಲ್ಪೇರೆ ಬೀಡಿ ಸಂಘದ ಪ್ರಾರಂಭ ಅದು ಆ ಭಾಗ ಮುಟ್ಟ ಪೋಯ ಅಂಡ ಎಂಕ್ಲು ಒಂಜಿ ಆಫೀಸು ಮುಲ್ಪ ಉದ್ಗ ಒಂಜಿ ಮಲ್ಪೋಡು ಪನ್ಪುನ ಇರೋದು ಎಂಕ್ಲ ಜಯಂತ ನಾಯ್ಕೇರಾರ ಎಂಕ್ಲ ಕಾರ್ಯದರ್ಶಿ ಅಂಚ ಎಂಕ್ಲೆ ಭಾರಿ ಒಂಜಿ ಒಂದು ಇತ್ತಂಡು ಅಂಚ ಭಾರಿ ನಾಡ್ಯ ಎಂಕುಲು ಐತ ಒಟ್ಟಿಗೆ ಬಂಟ್ವಾಳದ ಕುಡೊಂಜಿ ಅಲ್ತ ಕಾಂಪ್ರೇಟ್ನಲ್ಲಿ ತೊಂದು ಮುಲ್ಪ ಮಾತಾ ಆಫೀಸ್ ನಾಡ್ನಕ್ಲ ಎಂಕ್ಲೆಗೆ ಇನ್ನು ಮಲ್ಪೇರೆ ಸಾಧ್ಯ ಆಯ್ತು ಇನ್ನು ಯಾವೊಂಜಿ ಇಂದು ಒದಗದು ಬೈದುಂಡು ಇನ್ನು ಭಾರಿ ಸಂತೋಷ ಪಡೆಯೋಡಾಪುಂಡು ದಯಪಂಡ ಈ ವಲಯಡು ಈ ಮುಡಿಪು ಉಳ್ಳಾಲ ಎಂಕ್ಲ ಉಳ್ಳಾಲ ತಾಲೂಕು ಕಮಿಟಿ ಎಂಕುಲು ಸದಸ್ಯರಂಡಲ್ಲ ಎಂಕ್ಲಲ್ಲ ನಿಜವಾದ ಲೋಕಾಯನ್ನೇ ಪಾತೆರ್ನಾಗ ಪಂಡೇರು ಈ ಕೊಡುಗೆ ಬೋಡ್ ಒಂಜಿ ಟೈಮ್ಡು ಎಲ್ಯ ಎಂಕುಲು ಮಾತ ಎಲ್ಯಪ್ಪನಿಗೆ ಈ ನರಿಂಗಾನ ಗ್ರಾಮದ ಪುಟ್ಟಿ ಬಲ್ಲತ್ತಿನಲ್ಲ ನರಿಂಗಾನ ಗ್ರಾಮ ಆ ಪೊರ್ತುಡು ಮೂಲು ಇತ್ತ ಕೃಷ್ಣಪನ್ನೆ ಪಾತೆರ್ನ ಭಾರಿ ವಿವರವಾದ ಪಂಡೇರು ಆ ಪೊರ್ತುಡು ಮೂಲು ಪ್ರತಿ ಒಂಜಿ ಇಲ್ಲದ ಜನ ಎಲ್ಲ ಕಮ್ಯುನಿಸ್ಟ್ ಪಾರ್ಟಿ ಆದ ಕಮ್ಯುನಿಸ್ಟ್ ಪಾರ್ಟಿದ ಒಂಜಿ ನೇತೃತ್ವ ಇತ್ತಂಡ ಪ್ರತಿ ಒಂಜಿ ಇಲ್ಲದಕ್ಕಲ್ಲ ಭೂಮ ಸುದ್ದಿಗೋಸ್ಕರ ಆ ಭೂಮಿದ ಹೋರಾಟೋಡು ಪ್ರತಿ ಒಂಜಿ ಇಲ್ಲದಕ್ಕಲ್ಲ ಭಾಗವಹಿಸುದೀನಿ ಆ ಭೂಮ ಸುದ್ದಿ ಜಾರಿಯಾದ ಬರೋಟ್ ನಾನು ಅಂಚಿನ ಒಂಜಿ ನೇತೃತ್ವ ಕೊರ್ನಕ್ಲು ಮಾತ್ರ ಉಳ್ಳೇರಿ ಈ ಭಾಗೋಡು ನಮ್ಮ ಆಕಲೇನು ಮುಟ್ಟ ಹೋಯ್ತದ ಪರಿಚಯ ಮಲ್ಪುನಾಗ ಇತ್ತೆ ನಮ್ಮ ಪಾತೆರ್ನಕ್ಲು ಕೆಲವೇ ರುಪ್ಪೇರಿ ಇನ್ನಿತ್ತೆ ಮುಡಿಪು ವಲಯಡು ನಮ್ಮ ಶಕ್ತಿ ಕಮ್ಮಿ ಆತನಲ್ಲ ಆ ಮುಡಿಪು ವಲಯದ ಆ ಇರ ನರಿಂಗಾನ ಬಾಲೆಪುನಿ ಮತ್ತು ಇಂಜಿ ಕುರ್ನಾಡು ಈ ಭಾಗದ ಜನಕ್ಕುಲು ಈ ಭಾಗೋಡು ಹಲವಾರು ಜನ ಲೋಕಾಯನ್ನೇ ಪಾತೆರ್ನ ಪಂಡೇರು ಉಳ್ಳೇರು ನಮ್ಮನ್ನು ಉಪ್ಪಿನಂಚಿನ ಜನಕ್ಕುಲು ಉಳ್ಳೇರು ಅಂಡ ನಮ್ಮಲ ಒಂತೆ ಒಂದು ಸ್ಥೀನತೆ ಏನಿರ್ದಾದ್ರೆ ಇನ್ನೇ ಅಂದೇನ ಮಲ್ಪೇರ ಆತಿಜಿ ಅಂಚಾದ ನಮ್ಮ ಈ ಭಾಗೋಡು ಎಂಕುಲು ಖಂಡಿತ ಉಳ್ಳಾಲ ವಲಯ ಸಮಿತಿಡು ಎಂಕ್ಲ ಬೀಡಿ ಸಂಘಟನೆ ಎಂಕುಲು ಇತ್ತೆ ಮಾತ ಬರೋಂದುಲ್ಲ ಮೆಂಬರ್ಶಿಪ್ಪು ಮಾತ ಎಂಕ್ಲಿಗೆ ಏತು ತೀರುಂಡು ಎಂಕ್ಲ ನೆಡ್ದು ಐನು ಎಂಕ್ಲ ಬೇಡಿ ಕಾರ್ಮಿಕರನ್ನ ಸಂಘಟನೆ ಮೂಲಕಲ್ಲ ಎಂಕುಲ ಐನು ಅಕ್ಲೆಗೆ ಇಂದು ಮಲ್ಪೇರೆ ಸಹಕಾರ ಕೊರ್ಪ ಪನ್ಪುನಲ್ಲಿ ಕೊಡು ಇನ್ನಿ ಮೂಲ ಪಾತೆರ ಅವಕಾಶ ಮಂತು ಕೊರ್ನ ಎಂಕು ಮಾತೆರೆಗೆ ನಿಕ್ಲೆ ಮಾತೆರ್ಲೆ ಒಂದಿಸದೆಲ್ಲ ಈ ಒಂಜಿ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದಂಚಿನ ಕಾಮ್ರೇಡ್ ಸುಕುಮಾರ್ರೆ ಅಂಚಿನ ಈ ಒಂಜಿ ಆಫೀಸಿನ ಧ್ವಜಾರೋಹಣ ಉದ್ಘಾಟನೆ ಸಂದರ್ಭಡು ಧ್ವಜಾರೋಹಣ ಮಲ್ತದು ಅಂಚನ ಎಂಗ್ಲ ಹಿರಿಯ ಮುಂದಾಳಾಯನ ಕಾಮ್ರೇಡ್ ಯು ಬಿ ಲೋಕಾಯರೆ ಉದ್ಘಾಟನೆ ಮಂತ್ರಂಚಿನ ಮುಲ್ಪದನೆ ವರ್ಕಾಡಿ ಪಂಚಾಯತ್ ಅಧ್ಯಕ್ಷರಾಯನ ಭಾರತೀಯರು ಅಂಚನೆ ವೇದಿಕೆ ಹಿಡಿತನಂಚಿನ ಪಕ್ಷದ ಮುಖಂಡರೇ ಸೇರಿದನಂಚಿನ ಕಾರ್ಯಕರ್ತ ಬಂದರು ಮಾತೆರ್ಲ ಪಡ್ಲೆಕ್ಕನೆ ಭಾರಿ ಸಂತೋಷ ಆಪಡು ಮಾರ್ಕ್ಸ್ವಾದಿ ಕಮ್ಯುನಿಸ್ಟ್ ಪಕ್ಷದ ಒಂಜಿ ಕಚೇರಿ ಈ ಬಾಗೋಡು ಇನಿ ಒಂಜಿ ಆದ ಮುಲ್ಪಲ ಒಂಜಿ ಕಾರ್ಮಿಕ ವರ್ಗದ ಚಳವಳಿದ ಕೇಂದ್ರ ಎವಣ್ಣ ಎಂಕಲ ಪಕ್ಷದ ಅತನ ಎಂಕಲ ಹಿರಿಯಕಲು ಪಂಡ್ಲೆಕ್ಕನೆ ಎಂಕಲ್ನ ಕಚೇರಿಯಿಂದ ಪಂಡಂದು ಒಂಜಿ ಚಳವಳಿದ ಕೇಂದ್ರ ಈ ಒಂಜಿ ಚಳವಳಿದ ಕೇಂದ್ರಡ್ ಇಡೀ ಮಾತ ವಿಭಾಗದ ಕಾರ್ಮಿಕ ವರ್ಗ ಜನಕುಲು ಅಕಲ್ನ ಸಮಸ್ಯೆದ ಆಧಾರದ ಮೂಲ ಸೇರುನ ಪೋಪಿನ ಒಂಜಿ ಆ ಕೇಂದ್ರವಾದ ಕೆಲಸ ಮಲ್ಪನಂಚಿನ ಒಂದು ಕಚೇರಿ ಇನಿ ಕಮ್ಯುನಿಸ್ಟ್ ಪಾರ್ಟಿಯಿಂದ ಪಂಡ ಹಲವಾರು ಜನ ಇರ್ತೆ ಪಂಡೇರು ಸಾಧಾರಣವಾದ ಬಿ ಜೆ ಪಿ ದಕ್ಕಲು ಪ್ರಚಾರ ಅನ್ಪಿರ ಅವು ನಮ್ಮ ದೇಶದ ಪಾರ್ಟಿ ಹತ್ತೇನು ಅವು ಇದಕ್ಕಲು ಬೈದಿ ನೀನು ಅವಾಗ ನಿಜವಾದಿನಿ ಕಮ್ಯುನಿಸ್ಟರಿಂದ ಪಂಡ ಇದಕ್ಕಲು ಇರಲತ್ತು ಈ ಭಾರತದ ಪುಟದ ನಕಲೆ ಈ ಭಾರತ ದೇಶದ ಪುಟದ ಜನಕುಲೆ ಈ ಭಾರತ ದೇಶದ ಸ್ವಾತಂತ್ರ್ಯಕ್ಕೂ ಬೋಡದು ಹೋರಾಟ ಮಲ್ತನ ಜನಕುಲೆ ಇನಿ ಕಮ್ಯುನಿಸ್ಟ್ ಕಟ್ಟದ ಕಮ್ಯುನಿಸ್ಟ್ ಪಾರ್ಟಿ ಮುಲ್ಪ ಕಟ್ಟದ ನಕು ಅಪಗಾನಗ ಇನಿ
ಕಮ್ಯುನಿಸ್ಟ್ ಪಾರ್ಟಿಯಿಂದ ಬಂಡಾವು ಕಾರ್ಮಿಕ ವರ್ಗದ ಬೆನ್ಪಿನ ವರ್ಗದ ರೈತರನ್ನ ಬಾರಿ ಪಿರವರ್ಗದ ಜನಕುಲ್ನ ಬಂದ ಇತ್ತನಲ್ಲ ಈ ಸಮಾಜೋಡಿನಿ ಒಂಜಿ ಬದಲಾವಣೆ ಕನೋಡು ಇನ್ನಿತ್ತಿನ ಆಡಳಿತ ವ್ಯವಸ್ಥೆ ಅವಂಚಿನ ಬಂಡವಾಳಗಾರರನ್ನ ಕೈಟಿತ್ತಿನಂಚಿನ ವ್ಯವಸ್ಥೆ ಈ ದೇಶದ ಜನಸಾಮಾನ್ಯರಿಗೆ ಸಾಮಾನ್ಯ ಜನಕ್ಳಿಗಿನಿ ಅಕ್ಲಿಗೆ ನೆಮ್ಮದಿ ಅಕ್ಲಿಗೆ ಒಂಜಿ ಅಕ್ಕಲ್ನ ಬದಲಾವಣೆ ಬರರೆ ಸಾಧ್ಯ ಇಜ್ಜಿ ದಯಬಂಡ ಆ ದಿಕ್ಕಡಿನಿ ಬಂಡವಾಳಗಾರರಿನಿ ಇಡೀ ಜಗತ್ತದ ಚರಿತ್ರೆಯನ್ನು ಮಕ್ಕಳಾಗಲ್ಲ ಆ ದಿಕ್ಕಡಿ ಪೋಂದು ಪೇರು ಅಪ್ಪ ಐಕ್ ಬದಲಿ ನಂಚಿನ ವ್ಯವಸ್ಥೆನೇ ಕಮ್ಯುನಿಸ್ಟ್ ಚಳವಳಿ ವಿಶ್ವದ ಇನ್ನಿ ಭೂಬಣ್ಣೆ ಪಣ್ಲೆಕನೆ ಕಮ್ಯುನಿಸ್ಟ್ ಪಾರ್ಟಿ ಬಂಡ ಇಡೀ ಜಗತ್ತದ ಪಾರ್ಟಿ ಇಡೀ ಜಗತ್ತದ ಮೂಲೆಡಿ ಈ ಪಾರ್ಟಿನಿ ಅಮೇರಿಕೋಡ ಪಡೆ ಅದನ್ನ ಇಡೀ ಜಗತ್ತಿಡೆ ಇಡೀ ಒಂಜಿ ಕಾರ್ಮಿಕ ವರ್ಗ ಕೊಡೋದು ಕೆಲಸ ನಂಚಿನ ಒಂಜಿ ಪಕ್ಷ ಅವಾಗ ಈ ಜಗತ್ತದ ಒಂಜಿ ಬದಲಾವಣೆ ಈ ಜನಕುಲ್ನ ಬದಲಾವಣೆ ಆ ಒಂಜಿ ಹಿನ್ನೆಲೆಟ್ಟು ಇನ್ನು ಭಾರತೋಡು ನಮ್ಮ ಈ ಕಮ್ಯುನಿಸ್ಟ್ ಪಾರ್ಟಿ ಪುಟ್ಟದುಂಡು ಮಸ್ತ್ ಒಂಜಿ ಏರು ಪೇರ್ಲೇನು ಅದೇ ಪಂಡೇರು ಬೇರೆ ನಮ್ಮ ಯಾದವ್ ಶೆಟ್ಟಿ ಪಾತಿರ್ನಾಗ ಬಂಗಾಳಡು ಸರ್ಕಾರ ಇತ್ತಲಿ ತ್ರಿಪುರಾಡು ಸರ್ಕಾರ ಇತ್ತಲಿ ಪಾರ್ಲಿಮೆಂಟಡು ವಿರೋಧ ಪಕ್ಷವಾದಿತ್ತ ನಮ್ಮ ಒಂಜಿ ಕಾಲೋಡು ಎ ಕೆ ಗೋಪಾಲನ ಭಾರತ ನಮ್ಮ ಪಾರ್ಲಿಮೆಂಟ್ ವಿರೋಧ ಪಕ್ಷವಾದಿತ್ತ ಅಪಗನಗ ಇನಿ ದಾನೆ ತೊಜ್ಪವನೊಂದು ಕೆಣ್ಣ ಇನಿ ಬಂಡವಾಳ ವರ್ಗ ಈ ಕಾರ್ಪೊರೇಟ್ ಕಂಪನಿದಕ್ಕೂ ಬಂಡವಾಳ ಶಾಹಿನಕ್ಕೂ ಇನಿ ಕಮ್ಯುನಿಸ್ಟ್ ಪಾರ್ಟಿನ ತರದಪ್ಪ ಒಂದು ಲೆಕ್ಕ ಬೇತೆ ಮಾತಾ ರೀತಿದ ಆ ಪ್ರಯತ್ನ ಮನ್ಪನ ಭಾಗವಾದಿ ಇನಿ ನಂಗೆ ಬಂಜಿ ಒಂಜಿ ದುಂಪುವಾರ ನಂಕಿನಿ ಆಡಲ ಇನ್ನಿಲ ನಿಜವಾಯಿನ ಹೋರಾಟ ಈ ದೇಶದ ನಡಪವನ್ನು ಕಮ್ಯುನಿಸ್ಟ್ ಪಾರ್ಟಿ ಮತ್ತಂದ್ರೆ ಬೇತೆ ಊಲಾಗ್ತದೆ ಬಟ್ ಅಪ್ಪ ಆ ರೀತಿದ ಇನಿ ಹಿನ್ನೆಲೆ ಇನಿ ಪೋನು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಇನಿ ಕಮ್ಯುನಿಸ್ಟ್ ಪಾರ್ಟಿದ ಚಳವಳಿದ ಇತಿಹಾಸ ಇತ್ತಿನ ಜಾಗ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂತ ಬಂಡ ಇನಿ ಈ ಕೇರಳದ ಬಾರ್ಡರ್ ಕೇರಳದ ನಮ್ಮ ಕಾಮ್ರೇಡ್ ದಕ್ಕನ ಸಹಾಯಡು ಮೂಲು ನಮ್ಮ ಕಮ್ಯುನಿಸ್ಟ್ ಪಾರ್ಟಿದ ಚಳವಳಿ ಸ್ವಾತಂತ್ರ್ಯ ಪೂರ್ವದ್ದು ದುಂಬೆ ಇತ್ತು ನಂಗೆ ನಮ್ಮ ಚರಿತ್ರೆ ತೋರಿಸ್ಬೋದು ಎಷ್ಟೋ ಜನ ತ್ಯಾಗ ಮಲ್ತನಂಚಿನ ಚರಿತ್ರೆ ನಮ್ಮ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಂಟು ಇಂಚಿನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಈ ಒಂಜಿ ಕಾರ್ಮಿಕ ಚಳವಳಿಲ ಇನಿ ಕಮ್ಯುನಿಸ್ಟ್ ಪಾರ್ಟಿದ ಚಳವಳಿಲ ಆ ಮುನ್ನಡೆ ಸಾಧಿಸೋಡು ಬಂಡದು ಇನ್ನು ಅವೆತ್ತೋ ಜನ ಹೋರಾಟ ಹಾಕಲಿನ ತ್ಯಾಗ ಮಲ್ತದೆ ಇನ್ನು ಇನ್ನೊಂದು ತಗೊಂಡು ಎಷ್ಟೋ ಜನ ಲೆಕ್ಕ ನಿಸ್ವಾರ್ಥವಾಯಿನ ತ್ಯಾಗ ಮಲ್ತೀನಿ ಮಂತ್ರ ಜನಕ್ಕಳ್ಳೇರು ಅವ ಇಂಚಿನ ಸಂದರ್ಭಡು ಇನ್ನು ನಮ್ಮ ಪಕ್ಷನ ಬೆಳವಣಿಗೆ ಮಲ್ಪಡು ನಮ್ಮ ಪಕ್ಷನ ಚಳವಳಿನ ವಿಸ್ತಾರ ಮಲ್ಪಡು ಅಂತ ಮಾಡಿಕೊಡು ಇನ್ನು ನಮ್ಮ ಈ ಭಾಗೋಡ್ಲ ಬಂಡ ಉಳ್ಳಾಲ ಅಂದ್ ಬಂಡ ಒಂಜಿ ಭಾರಿ ಕಮ್ಯುನಿಸ್ಟ್ ಪಾರ್ಟಿದ ಚಳವಳಿತನ ಒಂಜಿ ಭಾಗ ಒಂದು ಪಿರ ಬೂರ್ದು ನಾಡಲ್ಲ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂದ್ ಬಂಡ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉಳ್ಳಾಲ ಅಂದ್ ಬಂಡ ಕಮ್ಯುನಿಸ್ಟ್ ಪಾರ್ಟಿದ ಇತಿಹಾಸ ಚಳವಳಿದ ಒಂಜಿ ಪೂರ್ವಪಿತ್ತನಂಚಿನ ಜಾಗ ಇಂಚಿನ ಜಾಗಡಿನಿ ಖಂಡಿತವಾದ ಎಂಕ್ಲಿಗೆ ಪದ್ಮಾವತಿ ಲೆಕ್ಕ ಭಾರಿ ಮನಸ್ಸು ದುಂಬೆ ಇತ್ತು ಎಂಕಲೊಂಜಿ ಬಿಡಿ ಫೆಡರೇಷನ್ ಎಂಕ್ಲೊಂಜಿ 5 ವರ್ಷದ ದುಂಬು ಒಂಜಿ ತೀರ್ಮಾನವಂತಿತ್ತ ಈ ಭಾಗಡು ಒಂಜಿ ಮುಡಿಪು ವಲಯ ಕೊಡೊಂಜಿ ಬಿಡಿ ಕಾರ್ಮಿಕರನ್ನ ಸಂಘಟನೆ ಮಲ್ಪೋಡು ಮೂಲೊಂಜಿ ಕಚೇರಿ ಮಲ್ಪೋಡು ಒಂದು ಕೊಡು ಎಂಗ್ಲು ಒಂಜಿ 5 ವರ್ಷದ ದುಂಬೆ ಎಂಗ್ಲು ರೆಜುಲೇಷನ್ ಮಲ್ತದ ಆಂಡ ಎಂಗ್ಲಿಗೆ ಮನ್ಪರೆ ಸಾಧ್ಯ ಆಯ್ತು ಮುಖ್ಯವಾದ ಈ ಪ್ರದೇಶದ ಕಾರ್ಯಕರ್ತೆಯರನ್ನ ಒಂಜಿ ಕೊರತೆ ಇಡ್ದಾತ್ರ ನಂಗೆ ಅವು ಸಾಧ್ಯ ಆಯ್ತು ಆಂಡ ಇನ್ನವು ನಂಗೆ ಕೂಡ್ದು ಬರ್ತನು ಇಡೀ ಕಾರ್ಮಿಕರ ಚಳವಳಿ ಮಾತ್ರ ಇಡೀ ಕಾರ್ಮಿಕ ವರ್ಗದ ಚಳವಳಿಗೆ ಒಂಜಿ ಸಾಕಾರ ಅಪ್ಪನಂಚನೆ ಅವು ಮುರಿದು ಬರ್ತದೆ ಯಾಲ್ನ ಪನ್ಪನಿ ಈ ಒಂಜಿ ಆಫೀಸ್ ಈ ಒಂಜಿ ಕೇಂದ್ರ ಈ ಪ್ರದೇಶದ ಮಾತ ಜನಕ್ಲೆಲ್ಲ ಒಂಜಿ ಆಶ್ರಯದ ಆಪನಂಚಿನ ಒಂಜಿ ಕೇಂದ್ರವಾದ ಚಳವಳಿದ ಕೇಂದ್ರವಾದ ಒಂಜಿ ಬಲಿಷ್ಠ ಶಕ್ತಿಯಾದ ಬೆಳವಣಿಗೆ ಆವಡು ಬನ್ಪಲೆಕೊಡು ಆಶಯವನ್ನು ವ್ಯಕ್ತಪಡಿಸಿದೆ ಈ ಸಂದರ್ಭಡು ಪಾತ್ರ ಅವಕಾಶ ಕೊರನ ಮಾತ್ರೆಗಳನ್ನು ಸದನ ಪಾತ್ರ ಕಚೇರಿ ಉದ್ಘಾಟನಾ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿದಂಚಿಂದ ಉಳಿದ ಪಕ್ಷದ ಕಾರ್ಯದರ್ಶಿ ನಂಚಿಂದ ಸಂಗಾತಿ ಸುಕುಮಾರ್ರೆ ಧ್ವಜಾರೋಹಣ ಮಲ್ತಿನಂಚಿಂದ ಹಿರಿಯ ಸಂಗಾತಿ ಕಾಮ್ರೇಡ್ ಯು ಬಿ ಲೋಕಯ್ಯರೆ ಆಫೀಸ್ ಉದ್ಘಾಟನೆ ಮಲ್ತಿನಂಚಿಂದ ವರ್ಕಡಿ ಪಂಚಾಯತ್ ಅಧ್ಯಕ್ಷರಾಯನಂಚಿಂದ ಸಂಗಾತಿ ಭಾರತೀಯರು ಪಕ್ಷದ ಜಿಲ್ಲಾ ಕಾರ್ಯದರ್ಶಿ ಕಾಮ್ರೇಡ್ ಕೆ ಯಾದವ್ ಶೆಟ್ರೆ ಬೊಕ್ಕ ಮಾತ ವೇದಿಕೆ ಉಪನಂಚಿಂದ ಮುಂದಾಳನಕ್ಲೆ ಬೊಕ್ಕ ಆತ್ಮೀಯ ಮಿತ್ರರೇ ಈ ಕಚೇರಿ ಉದ್ಘಾಟನಾ ಸಮಾರಂಭದ ಭಾಗವಹಿಸಿ ಈ ಸಂದರ್ಭಡು
ಎಂಕ್ ಒಂಜಿ ನೆನಪಾಪಿನ ಅನ್ನಗ ಕಚೇರಿನ ಖಾಲಿ ಕಚೇರಿ ಅದು ಮಲ್ತಿತ್ತಿನ ದಾಲ ಪ್ರಯೋಜನ ಇಚ್ಚಿ ಅವೊಂಜಿ ಸಂಘಟನೆದ ಒಂಜಿ ಜೀವಕೋಶದ ರೀತಿ ಆಂಡ ಮಾತ್ರ ಇಕ್ಕೊಂಜಿ ಮಹತ್ವಪುಣಿ ದೇವನ ಎನ್ನ ಅನುಭವ ಒಂಜಿ ಯಾನು ಕೊಂಚಡ್ಡು SLC ರೂಪಣಿಗೆ ಮೂಜಿ ರೂಪಾಯಿ ಕಟ್ಟುದು ಆ ಒಂಜಿ ಕಚೇರಿ ಮಲ್ತಿನ ಹಂಚಿದವು ಇನಿ ಹೆಚ್ಚು ಕಡಿಮೆ ಒಂಜಿ ಜನಕ್ಲ ನಾಡ ಮಿಡಿತು ಒಂಜಿ ಸ್ಪಂದಿಸಿನ ಕೇಂದ್ರ ಅದನ್ನು ಅವಿರ್ದು ಬಕ್ಕ ಕುಡ ಅನುಭವ ಬೇತೆ ರೀತಿ ಉಂಡು ಎಂಗ್ಲು DYFI ಅಧ್ಯಕ್ಷರನ್ನ ಗೋರಿಗುಡ್ಡೆಡು ಡೆಮೊಕ್ರಾಟಿಕ್ ಯೂತ್ ಲೀಗ್ನು DYFI ಆಫೀಸ್ ಬಂದು ರಿನೋವೇಷನ್ ಮಲ್ತು ಒಂಜಿ ಆ ಟೈಮ್ ಒಂಜಿ 30-35 ಖರ್ಚು ಮಲ್ತಾ ಇರ್ಬೇಕ ಆ ಜಾಗಗೆ ನಮ್ಮ ವಾಸಂಗಾತಿನಕುಲ ಬರ್ರೆ ತಯಾರಿತಿದ್ದೇವೆ ಒಂಜಿ ವರ್ಷ ಬಕ್ಕ ಅವೇನು ಬುಡ್ದು ಪಿರೇರ ಲಾಡ್ಜಿಗೆ ಪೋಂಡು ಪಿರೇರ ಲಾಡ್ಜ್ ಪೋಯಿ ಬಕ್ಕ ಕೂಡ ಚಳುವಳಿ ಕೊಂಚ ಹೊಸ ರೂಪ ತಿಕ್ಕಂಡು ಆಯ್ನ ಬುಡಿಯರ ಬಂಡೇರು ಅವೇರ್ದು ಬಕ್ಕ ವಿಕಾಸ ಆ ವಿಕಾಸ ಕಚೇರಿದ ಕೇಂದ್ರ ಭಾಗನೇ ಯಾನೇ ಅವ್ರು ಮಲ್ದಿನಿ ಆ ಸಂದರ್ಭಡು ಯಾಪ ವಿಕಾಸ ಕಚೇರಿ ಮಲ್ತಾನ ಅವು ಕಲೆನ ಮೂಜಿ ದಶಕದಿಂದ ಜಿಲ್ಲೆದ ಹೋರಾಟದ ಚಳವಳಿದ ಮಾತೆ ಒಂಜಿ ಕೇಂದ್ರ ಬಿಂದುವಾದಿನಿ ವಿಕಾಸ ಬಂದ ಆ ಪುದರ್ನಿ ಸಾರ್ಥಕತೆ ಮಲ್ತನು ಮೂಲು ಎಕಡೆ ಕಾಂಬೇಡ್ ಬಂಡೇರು ನಮ್ಮ ಪಕ್ಷದ ಸಂಘಟನಾತ್ಮಕ ಹೋರಾಟ ಚಳವಳಿದ ಭಾಗವರ್ತುನಾಗ ಒಂಜಿ ಪುರಂಚ ಅಂಶ ಅಲ್ಲ ಬಕ್ಕ ಇಡೀ ಜಿಲ್ಲೆದ ಬೌದ್ಧಿಕ ವಲಯನು ಜನಗಳ ಚಿಂತನೆನು ಅವೇನು ಸಂಪೂರ್ಣವಾದ ನೀ ಲೀಡಿ ಮಲ್ಪಂಚಿನ ಕೆಪಾಸಿಟಿ ಪಿಳಿ ನಮ್ಮ ಮಾರ್ಕ್ಸಿಸಮ್ ನಮ್ಮ ಪಕ್ಷವು ನಮ್ಮ ಸಂಘಟನೆಗೆ ಅವಾಗ ಮೂಲ ಇನಿ ಕಮ್ಯುನಿಸಮ್ ಪಂಡ ಒಂಜಿ ವೇ ಆಫ್ ಲೈಫ್ ಒಂಜಿ ಜೀವನ ವಿಧಾನ ಏರು ಇನಿ ಕಮ್ಯುನಿಸಮ್ದ ಬಾಗುಡು ಆ ಉಲ್ಲೆಲ್ಲ ಇಡೀ ಜಗತ್ತಿಗದು ಅಕ್ಲ ಬದುಕುಗಳ ಅಕ್ಲ ಜೀವನ ಮೌಲ್ಯಗಳ ಅಕ್ಲ ಆಚಾರ ವಿಚಾರಗಳ ಬಾಕಿದ ಇತರ ಸಮುದಾಯದ ಆಚಾರ ವಿಚಾರ ಅಜಗಜಾಂತರ ವ್ಯತ್ಯಾಸ ಆ ಒಂದು ಹಿನ್ನೆಲೆ ಈ ಭಾಗ ಕಾಂಬೇಡ್ ಕೃಷ್ಣಪ್ಪನೇ ಪಲ್ಯಕನೆ ಒಂಜಿ ಐತಿಹಾಸಿಕವಾದಂಚಿನ ಹೋರಾಟದ ಭಾಗ ಇರಾ ಪಂಚ ಪ್ರದೇಶ ಇಲ್ಲಿ ಚರಿತ್ರೆ ದಾಖಲಾಂಚಿನ ಪ್ರದೇಶ ಕೇವಲ ಅಲ್ತಾ ಈಗ ರಾಮಪೂಜಾರಿನ ಹೋರಾಟ ಮಾತಾಡ್ತಂದೇನೆ ಮಂಗಳೂರದ ಬೆತಬ್ಯಾತ್ ಸಂದರ್ಭಡು ಬ್ರಿಟಿಷ್ ಟೈಮ್ಲ ಅವೇರ್ದು ಬಕ್ಕಲ ಕಮ್ಯುನಿಸ್ಟ್ ಪಾರ್ಟಿದ ಮಿತ್ತು ಆ ದಾಳಿ ದಬ್ಬಾಳಿಕೆಲು ನಿಷೇಧ ಆಯ್ನ ಸಂದರ್ಭಡು ಅತ್ಯಂತ ಹೆಚ್ಚಿನ ಸಂಗಾತಿನಗಳಿಗೆ ಅಂಡರ್ಗ್ರೌಂಡ್ ಆರೆ ಭೂಗತ ಆರೆ ಆಶ್ರಯ ಕೊಟ್ಟಂಚಿನ ಜಾಗ ಈ ಇರಾ ಪ್ರದೇಶ ಈ ನರಿಂಗಾನ ಬಾಲೆಪುಂಡಿ ಇಂದು ಮಾತ್ರ ಚರಿತ್ರೆ ಅಂಚಿಂದ ಆ ಇತಿಹಾಸದ ಭಾಗ ನಮ್ಮ ಈ ಪಾರ್ಟಿ ಶಾಖೆ ನಾಪುನಗ ಕಾಂಬೇಡು ಸಾರಿ మీరు అంబేద్కర్ ಒಂದು ಅಂಶ ನೀರು ಚರಿತ್ರೆನು ತೆರೆಯದಿನೇ ಚರಿತ್ರೆ ನಿರ್ಮಾಣ ಮಾಡ್ತಾರೆ ಸಾಧ್ಯತೆ ಇಜ್ಜಿಂದು ಅಪ್ಪಾಗ ನಮ್ಮ ಇದು ಇಂಚಿಂದ ಒಂದು ಚರಿತ್ರದ ಆಧಾರಡು ಒಂದು ಮಲ್ಲ ದೀರ್ಘವಾದ ಹೋರಾಟದ ಇತಿಹಾಸ ನಮ್ಮ ಅಂದಾಜು ಮಾಡ್ತದೆ ಮೂಲ ಈ ಪಕ್ಷ ನೀನು ಕಟ್ಟರೆ ಒಂದು ಮಲ್ಲ ವ್ಯವಸ್ಥಿತವಾದ ಅವಕಾಶವಿಲ್ಲ ದೇಗ ಬಣ್ಣಗ ಮೂಲು ವಿಶೇಷವಾದಿವನ್ನು ಕೇರಳದ ಸಂಘಟನೆ ಇತ್ತನೆ ಮೂಲ ಭರವಸೆ ಕೊರಿಯದು ಒಂದು ಸಹಕಾರ ಕೊರ್ಪ ಬಂದು ಅಂಚಿಂದ ಒಂದು ಹಿನ್ನೆಲೆ ದುಂಬುಲ ಆ ದುಂಬುದ ಒಂದು ಇತಿಹಾಸ ಪಲ್ಲಕನೆ ಪ್ರಥಮ ರೈತ ಸಮ್ಮೇಳನ 1943 ಆನಾಗ ಭಾರಿ ಮಲ್ಲ ಸಂಖ್ಯೆಡು ರೈತರು ಬಕ ಚಳುವಳಿ ನೆಟ್ಟು ಮಾತ್ರ ಚರಿತ್ರೆ ಓದಿನಾಗ ಈ ಭಾಗದನೇ ಮಲ್ಲ ಸಂಖ್ಯೆ ಬೈದಂಚಿನ ಗೊತ್ತಾಗ್ಬಿಡು ಆ ಒಂದು ಹಿನ್ನೆಲೆ ನಮ್ಮ ಭವಿಷ್ಯದಲ್ಲಿ ಒಂದು ಮಲ್ಲ ಹೋರಾಟದ ಕೇಂದ್ರ ಅದು ಶಕ್ತಿ ಕೇಂದ್ರ ಅದು ಬರಡು ಬಂದು ಈ ಸಂದರ್ಭ ಪಾತ್ರ ಅವಕಾಶವನ್ನು ಮಾತಾಡಲು ಹೊಂದಿಸೋದು ಏನಪ್ಪ ಅಂದರೆ ಇಂಕಿಲಾಬ್ ಜಿಂದಾಬಾದ್ CPM ಜಿಂದಾಬಾದ್ ಅಧ್ಯಕ್ಷತೆ ವಹಿಸಿ ನೆಲೆದು ಪಾತ್ರ ಎರಡು ಪಾತ್ರ ಬಂಡ ಎಡ್ಡ ರೀತಿಯ ರಂಜಿ ಸಲಹೆನಿ ನಮ್ಮ ಕೇರಳದ ಎರಡು ಸಂಘಟನೆಗಳು ಕೊಡ್ತೇವೆ ಏನು ಬಂಡ ಎಲ್ಲೇ ಜೋಕುಲು ಹಿಡ್ದೆ ನಮ್ಮ ಇಲ್ಲದ ಜೋಕುಲೆ ನಮ್ಮ ನೆರೆಕರದ ಜೋಕುಲು ಹಿಡ್ದೆ ಈ ಸಂಘಟನೆ ಶುರು ಮಾಡ್ಬೋದು ಬಾಲ ಸಂಘ ಶುರು ಮಾಡ್ಬೋದು ಅವು ಮಾತ್ರ ಬೇಸ್ ನನಗೆ ಮುಳಿತ ಮಲ್ಲ ಸಮಸ್ಯೆ ಪುಲ್ಲ ಆನ್ಲ ಪಾರ್ಟಿದ ಜಿಲ್ಲಾ ಸಮಿತಿಡೆ ಚರ್ಚೆ ಮಾಡ್ತದೆ ಅದಕ್ಕೊಂದು ಜವಾಬ್ದಾರಿ ಕೊಡ್ದು ಇತ್ತೆ ಈ ಬೇಸಿಗೆ ರಜೆ ಇಟ್ಟು ಹಿಂಗೆ ಅಲ್ಪ ಚಿನ್ನರ ಮೇಳ ಆ ಒಂದುಂಡು ಆಡ ಐನೊಂಜಿ ಸಂಘಟನೆ ರೂಪವು ಕೊನೋಡು ಪಂಪಿರೆ ಕೊಡ್ಲ ಒಂದು ಸೀರಿಯಸ್ ಆದ ಎಂಗ್ಲು ಒಂದು ಜಿಲ್ಲಾ ಸಮಿತಿ ತೀರ್ಮಾನ ಬರಪ್ಪ ಎರಡನೇ ವಿಷಯ ಏನು ಪಂಡ ನಮ್ಮ ಈ ಮುಡಿಪು ನಂಗೆ ಮಾತರೆಗಳ ಗೊತ್ತಿಜ್ಜನ ರೀತಿಡೆ ಬಾರಿ ಮಲ್ಲ ರೀತಿಡು IT ಕೇಂದ್ರ ಆದ ಬೆಳವಣಿಗೆ ಒಂದುಂಡು ನಮ್ಮ ತೂಪ ಎದತ್ತು ಬಿಲ್ಡಿಂಗ್ ಅಕ್ಕಳು ಏರು ನಂಗೆ ಗೊತ್ತಿಜ್ಜಿ ನಮ್ಮ ಏರು ನಕಲೆ ಗೊತ್ತಿಜ್ಜಿ ಬಸ್ಸಿನ ಬರ್ಪೀರಿ ಕಾರ್ಡ್ ಬರ್ಪೀರಿ ಅಂಚಿನ ಬೂಪೇರಿ ಆಂಡ ಐತ ಉಳ್ಳಾಯಿಟ್ಟು ಕೂಡ
ಎಡಪಂಥೀಯರು ಉಳ್ಳೇರು ಯಾನ್ ಪಂಡ ಇತ್ತ ಬೆಂಗಳೂರು ಬಾರಿಮಲ IT ಕೇಂದ್ರ ಆ IT ಕೇಂದ್ರಡೆ ಇನಿ CITU ಸಂಘಟನೆ ಕಟ್ಟದು ಮೊಲ್ಲ ರೀತಿಯ ಸಂಘಟನೆ ಕಟ್ಟದು ಆ ಲಿಂಕ್ ಮುಖೇಲ ಒಪ್ಪುಂಡು ನಮ್ಮಲ ಐನು ಉಲಯ ಪೋಪಿನಕ್ಕೆ ಒಪ್ಪು ನಮ್ಮ ಬೇತ ಎಲ್ಲೆಲ್ಲೇ ಕೆಲಸ ಮಾತ್ರ ಮುಲ್ಪ ಲೋಕಲ್ ಮುಗ್ಲು ಪೋಪೇರು ಲೋಕಲ್ ಜನಕ್ಕೆಲ್ಲ ಪೋಪೇರು ಅಂಚ ರಡ್ಡು ನಾವು ಮೂಜನೆ ನಮ್ಮ ಸಹಾಯ ಕೇರಳ ಬೋರ್ಡು ಕೇರಳದ ಕಾಂಗ್ರೆಸ್ನ ಸಹಾಯ ನಂಗೆ ಬೋರ್ಡು ಅಂತ ಬಂದಿರೋ ಬರೀ ಪಾತ್ರೆಗೆ ಬಡದು ಉಪ್ಪಿನ ಒತ್ತವು ಅವು ಕಾರ್ಯರೂಪಕ್ಕೆ ಬಡ ನಾವು ಭೂಪಣ್ಣೆ ಪಂಡಿತ ಎಂಗ್ಲೆಲ್ಲ ಗೊತ್ತುಂಟು ನನ್ನ ಅಕ್ಕ ಇಲ್ಲಿ ಉಪ್ಪು ಮಂಜೇಶ್ವರಡ್ ಅವಳು ಇಡೀ ಮಂಜೇಶ್ವರಡ್ ಇನಿಕ್ಕಲ BJP ಆದ ಸ್ಟ್ರಾಂಗ್ ಉಪ್ಪು ಇದು ಪಂಡವು ಮಂಜೇಶ್ವರದ ಅಕ್ಕಲ ಸಾಮರ್ಥ್ಯ ಇರತ್ತೆ ಅವು ಮಂಗಳೂರದ ಅಕ್ಕಲ ಸಾಮರ್ಥ್ಯ ಕುಡ್ಲದ ಅಕ್ಕಲ ಸಾಮರ್ಥ್ಯ ನಂಗೆ ಕೊಂಚ ಅನುಭವ ಉಂಟು ಅಲ್ಪ ತುಳು ಏರಿಯಾದ ಒಂದು ಲೀಡರ್ಶಿಪ್ ರಕ್ಕದ ಬರ್ಪುಣ್ ಬಂದಾಗ ಭಾಸ್ಕರ ಕುಂಬಳ ಮೂಲಕ ಬರ್ಪುಣ್ ಬಂದಾಗ ಅಪ್ಪಗನೆ ಅಕ್ಕಲ್ಲಿ ಪ್ಲಾನ್ ಮಾಡ್ತದೆ ಭಾಸ್ಕರ ಕುಂಬಳನ ಮರ್ಡರ್ನ ಕುಡ್ಲರ್ ಮಲ್ಪದೆ ಆ ಒಂಜಿ ಪೆಟ್ಟು ನಂಗೆ ಕೊರತೆನ ಇನಿಮುಟ್ಟಗಳ ಬರಿಸಲು ಸಾಧ್ಯ ಆಯ್ತು ಅಂಚನೊಂಜಿ ಇನಿಮಿ ಇದು ಇರ್ನಾರು ಏತ್ ಮಲ್ಲ ಲೀಡರ್ ಆದ ಬೈದ್ವೇರು ಅಲ್ಪದ BJPದ ಸಂಘಟನೆದ ಅಂದೇ ಕೊಳ್ತಿದ್ವೇರು ಯಾಕಂದ್ರೆ ಆರು ಉಪ್ಪುನಾಗ ಕುಂಬಳೇಡು ನಮ್ಮ ಪಾರ್ಟಿ ಜನ ಪಾಪ ಪೋಡಿ ಪೋದಿತ್ತು ಅಂಜಿನ ಆರು ಲೀಡರ್ಶಿಪ್ ಬತ್ತಿ ಹಿಡಿದ ಪಕ್ಕ ಆತ ಪಾರ್ಟಿ ಆತು ಮಿತ್ತು ಮೂಡಲ್ಪ 5 ಸೈಸೆ ರಾವಂದೆ RSS ಆ ಬೆಲೆ ಮಲ್ಪಾಯಿ ಕುಡ್ಲರ್ ಮಲ್ಪಾಯಿ ಎಕ್ಕೂಡು ಮಲ್ಪಾಯಿ ಅಂಚಾದ ಇಂದು ಮುಲ್ಪದ ಪಾರ್ಟಿ ಗಟ್ಟಿಯಾಗಿ ಪಂಡ ಅಲ್ತ ಪಾರ್ಟಿಲ ಸಹಾಯವು ಅಲ್ತ ಪಾರ್ಟಿಗೆ ಸಹಾಯ ಬೋರ್ಡ್ ಇತ್ತಿನ ಮುಲ್ತ ಪಾರ್ಟಿದ ಸಂಘಟನೆದಾಗೆಲ್ಲ ನಮ್ಮ ಸಹಾಯ ಮಲ್ಪಡಾಪುಡು ಒಂದು ಪರಸ್ಪರವಾಯಿನ ಒಂದು ಸಂಬಂಧಗಳು ಸಹಕಾರಗಳು ಅವು ಹೆಂಚಿನ ಆಪುಳು ಬೆಳವಣಿಗೆ ಮುಲ್ಪೆಂಚಿನ ಆಪುಳು ಅಲ್ಪಲ ಗೊತ್ತಾದ ಒಂದು ಐಕ್ಯತೆ ಬರ್ತದ ಖಂಡಿತವಾದಿಲ್ಲ ನಂಗೆ ಮಲ ರೀತಿ ರಡ್ಡು ಮೇಕಲ್ ಐತೆ ಅನುಕೂಲತೆ ಆಪುಂಡು ಐ ನಮ್ಮ ಕಾರ್ಯರೂಪ ಕಾಣ್ಬಾರೋಡು ಮುಲ್ತ ಮಾತೊಂದೇಕಲ್ ಅಲ್ದ ಭಾಗವಹಿಸಲು ಬಂದು ಕೇರೊಂದು ಇತ್ತೆ ಇಡೀ ಸಭೆ ಅಕೇರಿ ಆಪುಂಡು ಇದು ಈ ಸಭೆಗೆ ಅಕೇರಿ ಆದ ಧನ್ಯವಾದ ರಜಾಕ್ ಮೊಂಟೆಪದ ಮೇರೆ ಧನ್ಯವಾದ ಕೊಡ್ದು ಈ ಸಭೆ ಅಕೇರಿ ಆಪುಂಡು ಅದು ಕೊಡು ಬಂದು ಕೇರು ಕಾಂಗ್ರೆಸ್ ಇನಿ ನಮ್ಮ ಮುಡಿಪು ವಲಯ ಸಮಿತಿದ ಒಂಜಿ ನೂತನ ಕಚೇರಿ ನಮ್ಮ ಒಂಜಿ ಇನಾಗ್ರೇಷನ್ ಮಲ್ದ ಆರಂಭಡು ನಮ್ಮ ಹಿರಿಯ ಸಂಗಾತಿ ಫ್ಲಾಗ್ ಹಾಸ್ಟ್ ಮಲ್ಪುನ ಮುಖಾಂತರ ನಮ್ಮ ಒಂಜಿ ವಿಭಿನ್ನವಾದ ಒಂಜಿ ಕಾರ್ಯಕ್ರಮ ನಲ್ಪ ಸ್ಲೋಗನ್ ಮೂಲಕ ಆ ಒಂಜಿ ಆರಂಭ ಮಲ್ಪರೆ ಸಾಧ್ಯ ಉಂಟು ಅಂಚನೆ ಮುಲ್ಪ ನಮ್ಮ ಈ ಒಂಜಿ ಆಫೀಸ್ನ ರಿಬನ್ ಕಟ್ ಮಲ್ಪುನ ಮೂಲಕ ನಮ್ಮ ವರ್ಕಾಡಿ ಪಂಚಾಯತ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಭಾರತೀಯ ಮಲ್ತೇರು ಭಾರಿ ಅರ್ಥಪೂರ್ಣವಾಯಿನಂಚಿನ ನಮ್ಮ ಕಾರ್ಯ ಅಂತ ಸೀಮಿತ ಕಾರ್ಯಕರ್ತರು ಇತ್ತ ಸದ್ಯಗೂ ನಮ್ಮ ಮೂಲು ಇತ್ತದು ಈ ಒಂಜಿ ಆಫೀಸ್ ನಿತ್ತ ಮಲ್ಬರ ಸಾಧ್ಯತೆ ಆಗ್ತಂಡು ದುಂಬುಗೂ ನಿಖಿಲ್ ಪೂರ ಪಾರ್ಟಿದ ಲೀಡರ್ಸ್ ನಕ್ಲಿ ಇತ್ತಿನಕ್ಲು ಪೂರ ನಮ್ಮ ಮೂಲು ಇತ್ತಿನಕ್ಲು ಪೂರ ಲೀಡರ್ಸ್ ನಕ್ಲಿ ಸೊ ಕೆಲವು ಸೀಮಿತ ಕಾರ್ಯಕರ್ತರು ಮಾತ್ರ ನಮ್ಮೊಟ್ಟಿಗೆ ಉಳ್ಳೇದು ಸೊ ಇನ್ನೇನು ಮೂಲು ಕಟ್ಟದು ಮಲ್ಲ ರೀತಿದು ಬೊಲೆಪ್ಪಾವಡು ಪಂಪನಂಚಿನ ಆಶಯ ನಮಕುಂಡು ಈ ಒಂಜಿ ಮುಡಿಪು ಪ್ರದೇಶ ಎಂಚ ಪಂಡ ಪೂರ ಮಿಕ್ಸ್ಡ್ ಜನ ಉಪ್ಪುನಂಚಿನ ಏರಿಯಾ ಮುಸ್ಲಿಮ್ಸ್ ಅಂತೂ ಮೆಜಾರಿಟಿ ಉಪ್ಪುನಂಚಿನ ಏರಿಯಾ ನಮಗಂತೂ ಮಲ್ಲ ರೀತಿಯ ಕಣ್ಣೋಟ ಉಂಡು ಬೇತೆ ಬೇತೆ ಗ್ರಾಮಲುಂಡು ಮೂಲು DYFI ಯೂತ್ ಸಂಘಟನೆ ಬೇತೆ ಬೇತೆ ಪ್ಲೇಸ್ ನಮಗೆ ಪೋಯಿನಲ್ಪ ಎಡ್ಡ ಸಹಕಾರ ಕೊರ್ಪುನಂಚಿನ ಏರಿಯಾ ಆ ನಿಟ್ಟಿಡು ಪಾರ್ಟಿಲ ನಮಗೆ ಎಡ್ಡ ರೀತಿಯ ಸಹಕಾರ ಕೊರೋಡು ಆ ಸಹಕಾರ ಕೊಡ್ತದ್ದು ಮುಲ್ಪದ ಸಂಘಟನೆಗೆ ನಮಕೊಂಜಿ ನೆಕ್ಸ್ಟ್ಗೆ ಮಲ್ಲ ರೀತಿಯ ಜನಕ್ಲೇನು ಸೇರ್ಸಾರೆ ಸಾಧ್ಯತೆ ಆವಡು ಜನಕ್ಕಲು ಆಶೆ ಉಂಡು ದಾದಾಂಡ ಬರ್ತದೆ ಎತ್ತೋ ಜನ ಬೋದು ಕೇನ್ವೇರು ಬೇತೆ ಬೇತೆ ಪಾರ್ಟಿ ತಗಲ್ದ ಬೋದು ವಿಷಯವನ್ನು ಬಂದು ಕಣ್ಣೀರು ಹಾಕುನಕ್ಕೆ ನಮ್ಮ ನಕ್ಲು ಎತ್ತೋ ಜನ ಉಳ್ಳೇರಿ ಅಕ್ಲನ ಆ ಒಂಜಿ ಪಾತ್ರೆಗೆ ಬೆಲೆನೆ ಉಪ್ಪುಜಿ ಅವಳು ಇತ್ಯರ್ಥ ಆವಂದಿನಂಚಿನ DYFI ನಮ್ಮ ಖುದ್ದಾದು ಉಂತದ್ದು ಮಲ್ಪರೆ ಕೊಡದ ಸಾಧ್ಯತೆ ಆಗ್ತದೆ ಅಂಚನೆ DYFI ಒಟ್ಟಿಗೆನೆ CPIM ಈ ಭಾಗಡು ನಮ್ಮ ಗಟ್ಟಿ ಮಲ್ಪುನ ಮುಖಾಂತರ ಒಂಜಿ ಹೋರಾಟನು ಚಳುವಳಿನಿ ದುಂಬು ಕೊನೋಪುನ ಮುಖಾಂತರ ಒಂಜಿ ಈ ಒಂಜಿ CPIM ಪಾರ್ಟಿನ ಮಲ್ಲ ರೀತಿಲಿ ಕಟ್ಟಾರೆ ನಮಕ್ ಪೂರ ಸಾಧ್ಯತೆ ಆವಡು ಐಕ್ ಪೂರ ಬತ್ತಿನ ಪೂರೆರ್ಲ ಸಹಕಾರಿ ಆವಡು ಪಂಡದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಈ ಒಂಜಿ ಸಭೆಗೆ ಪತ್ತಿನಂಚಿನ ಈ ಒಂಜಿ ಧ್ವಜಾರೋಹಣ ಮಲ್ತಿನ ನಮ್ಮ ಲೋಕಯ್ಯರುಳ್ಳಿರ ಆರೆಗೆ ಈ ಸಂದರ್ಭಡು ಧನ್ಯವಾದ ಪಣೊಂದುಲ್ಲೆ ಅವೇ ರೀತಿ ಮಾಜಿ ತಾಲೂಕ್ ಪಂಚಾಯತ್ ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಗಿನ ಪದ್ಮಾವತಿ ಅಕ್ಕಳ್ಳೇರು ಆರೆಗ್ಲ ಧನ್ಯವಾದ ಪಣೊಂದುಲ್ಲೆ ಅವೇ ರೀತಿ ನಮ್ಮ ಮುಡಿಪುದ ವಲಯದ ಕಾರ್ಯದರ್ಶಿ ಪಾರ್ಟಿದ ಸುಕುಮಾರ್ ತೊಕ್ಕೋಟ್ ಆರೆಗ್ಲ ಧನ್ಯವಾದ ಪಣೊಂದುಲ್ಲೆ ಅಂಬೆ ಅಂಚನೆ CPIM ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ ಆಯ್ನ ನಮ್ಮ ಯಾದವ್ ಶೆಟ್ರುಳ್ಳೇರಿ ಆರೆಗ್ಲ ಧನ್ಯವಾದ ಪಣೊಂದುಲ್ಲೆ ಅಂಚನೆ ಗ್ರಾಮ ಪಂಚಾಯತ್ ನಮ್ಮ ಹೊರಕಾಡಿದ ಭಾರತೀಯ ಆರೆಗ್ಲ ಧನ್ಯವಾದ ಪಣೊಂದುಲ್ಲೆ
ಅಂಚನೆ ನಮ್ಮ ಹಿರಿಯ ನಾಯಕರು ಕೃಷ್ಣಪ್ಪ ಸಾಲ್ಯಾನುಳ್ಳೇರು ಯಾರಿಗ್ಲ ಧನ್ಯವಾದ ಪಣೊಂದುಲ್ಲೆ ಅಂಚನೆ ನಮ್ಮ ಪಾರ್ಟಿದ ಕಾರ್ಯದರ್ಶಿ ಚೊಕ್ಕೋಟದ ಜಯಂತ್ ನಾಯಕಿ ಆರೆಗ್ಲ ಧನ್ಯವಾದ ಪಣೊಂದುಲ್ಲೆ ನಮ್ಮ ಕೇರಳದ ನಾಯಕರು ಭೂಬಣ್ಣ ಆರೆಗ್ಲ ಧನ್ಯವಾದ ಪಣೊಂದು ಬತ್ತಿನ ಪೂರೆಲ್ಲ ಲೀಡರ್ಸ್ನಕ್ಲಿ ಯಾನ್ ಏರಿಯರ್ನ ಪುದಾರ್ ಮಾರಿತು ನಮ್ಮ ಬಾಲಕೃಷ್ಣ ಶೆಟ್ರು ಉಳ್ಳೇರು ಅಂಚನೆ ಮೂಡಬಿದ್ರದ ಲೀಡರ್ಸ್ನಕ್ಲು ಉಳ್ಳೇರು ನಮ್ಮ ಕೃಷ್ಣಪ್ಪನ ಬೇರೆ ಕೃಷ್ಣಪ್ಪ ಕೊಂಚಾಡಿ ಉಳ್ಳೇರು ಒಂದು ವೇಳೆ ಪುದಾರ್ ಮರತಿತ್ತುಂಡ ಪೂರೆಲ್ಲ ಸಾರಿಗೇನೊಂದು ಪೂರೆರೆಗ್ಲ ಧನ್ಯವಾದ ಪಂಡ ಅಂಚನೆ ನಮ್ಮ ರಜಾಕಿ ಮುಡಿಪುದ ಬಾರಿ ಎಡ್ಡ ರೀತಿದ ಈ ಒಂಜಿ ಕಚೇರಿ ಆವಡು ಪಂಡದು ನಿರಂತರವಾದ ನಮನ್ಲ ಸಂಪರ್ಕದ ಈ ಒಂದು ಬಾರಿ ಎಡ್ಡಡು ಈ ಒಂಜಿ ಆಫೀಸ್ಗೋಸ್ಕರ ನಿರಂತರ ಒಂಜಿ ಬೇಲೆ ಆವಡು ಪಂಡ ಆ ಒಂಜಿ ಪಾದರ ಸೆಲೆಕ ಇನ್ನು ಮನ್ಪುನ ಇಟ್ಟು ಒಂಜಿ ಬಾರಿ ವಿಶೇಷವಾದ ಅಭಿನಂದನೆಲ್ಲ ಮಲ್ತೊಂದು ಈ ಒಂಜಿ ಕಚೇರಿ ಉದ್ಘಾಟನೆ ಮಲ್ಪರೆ ಬತ್ತಿನ ನಮ್ಮ ಆಸಿಫ್ ಹೊಸಕುರಲ್ ಚಾನಲ್ದಾರ ಅರೆಗ್ಲ ಧನ್ಯವಾದ ಪಣೊಂದಿಲ್ಲ ಅಂಚನೆ ಬತ್ತಿನ ಪೂರೇ ಧನ್ಯವಾದ ಪಣೊಂದು ಈ ಒಂಜಿ ಉದ್ಘಾಟನಾ ಆಫೀಸ್ ಇನಾಗ್ರೇಷನ್ ಕಾರ್ಯಕ್ರಮದ ಸಭೆಯನ್ನು ಮುಕ್ತಾಯಗೊಂಡಿಲ್ಲ ಧನ್ಯವಾದ.